ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಕೃಷ್ಣ, ಪ್ಲೀಸ್. ಪ್ರಭುಜನ್ ಮಾತಾಜಿ, ಇನ್ನಿತ ನಮ್ಮ ಶ್ರೀಮದ್ ಭಾಗವತಮದ ಟಾಪಿಕ್ ಡೆಲಿವರೆನ್ಸ್ ಆಫ್ ಮುಚ್ಕುಂಡ, ಮೂಚುಕುಂಡನ ಉದ್ಧಾರ. 10th canto, 51 chapter ಭಾಗವತಂದ. ಸುರುಟು ನಮ್ಮ ಪ್ರಭುಜನ್ ಮಾತಾಜಿ, ಮೋಸ್ಟ್ ಇಂಪಾರ್ಟೆಂಟ್ ಏನಪಂಡ, ನಮ್ಮ ಈ ಇಸ್ಕಾನ್ ಮೂವ್ಮೆಂಟ್, ನಮ್ಮ ಈ ಕೃಷ್ಣ ಕಾನ್ಶಿಯಸ್ ಮೂವ್ಮೆಂಟ್ ನಂಕ್ ತಿಕ್ಕಿನ ಶ್ರೀಮದ್ ಭಾಗವತಂ. ಆ ಶ್ರೀಮದ್ ಭಾಗವತಮ್ನು ಶ್ರೀಲ ಪ್ರಭುಪಾದ್, ನಮ್ಮ ಏತ್ ನಮ್ಮ ಪ್ರಭುಪಾದ್ಗ್ ಕೃತಜ್ಞತೆ ಪಂಡ ಅವು ಕಡಿಮೆನೆ. ಆ ಶ್ರೀಮದ್ ಭಾಗವತನ ಅರ್ಥ ಮಲ್ತೊಂದು ಐತ ಒಂಜಿ ಲಾಯಕದ ಬ್ಯೂಟಿಫುಲ್, ಅತ್ಯಂತ ಪೊರ್ಲಾಯನ ಒಂಜಿ ಟ್ರಾನ್ಸ್ಲೇಷನ್ ನಂಗೆ ಕೊರ್ದು, ಐತೊಟ್ಟು ಒಂಜಿ ಆತೆ ಒಂಜಿ ಆತೆ ಒಂಜಿ ಮನಸ್ಸು ನಮ್ಮ ಹೃದಯ ಮುಟ್ಟು ನಂಚಿನ ತಾತ್ಪರ್ಯ ಕೊಡ್ತೇವೆ. ಟ್ರಾನ್ಸ್ಲೇಷನ್ ಬೊಕ್ಕ ಪರ್ಪಟ್ ಕೊಡ್ತೇವೆ. ಶ್ರೀಮದ್ ಭಾಗವತಮು ಯಾನ ಕತೆ ಪೋದುಂಡು. ಶ್ರೀಮದ್ ಭಾಗವತಮ್ ಒಂಜಿ ಗ್ಲೋರಿಫೈ ಮಲ್ಪುವೆ. ಶ್ರೀಮದ್ ಭಾಗವತಮ್ ಪನ್ಪೆರು 112, ಧರ್ಮ ಪ್ರೋಜಿತ ಕೈ ತ್ರಬೋತ್ರ ಪರಮೋ ನಿರ್ಮತ್ಸರಾನಾಂ ಸತಾಂ ವೇದ್ಯಂ ವಾಸ್ತು ವಸ್ತು ಶಿವದಂ ತಾಪತ್ರಯ ಮೂಲಂ ಶ್ರೀಮದ್ ಭಗವತೆ ಮಹಾಮುನಿ ಕತೆ ಕಿಂ ವಾಪರೈ ಈಶ್ವರ ಸದ್ಯೋ ಅವಿರುದ್ಧತೆ ಕುತುಬಿ ಸೂಕ್ಷ್ಮ ಸಕ್ಷಣಾತ್. ಶ್ರೀಮದ್ ಭಾಗವತಂದ ಫಸ್ಟ್ ಕ್ಯಾಂಟದ ಫಸ್ಟ್ ಚಾಪ್ಟರ್ದ ಸೆಕೆಂಡ್ ವರ್ಸ್. ಆಯ್ತು, ಅರ್ಥ ಏತ್ ಬ್ಯೂಟಿಫುಲ್ ಉಂಟು ಕತೆ. Complete rejecting all religious activity. ನಮ್ಮ ಧಾರ್ಮಿಕ ಆಕ್ಟಿವಿಟಿ ಪೂರ ರಿಜೆಕ್ಟ್ ಮಲ್ಪಲೆ. ಅರೆ, ಮುಂದಂಚಿನ ಮನದಿಲ್ಲೇರು ಧರ್ಮ ಪೂರ ರಿಜೆಕ್ಟ್ ಮಲ್ಪಲೆ. ಆಂಡ ಓ ಪತ್ತೋಡು ಶ್ರೀಮದ್ ಭಾಗವತಂ ಪತ್ಲೆ. ಶ್ರೀಮದ್ ಭಾಗವತಂ they ಪತ್ತೋಡು ಪಂಡ, ಶ್ರೀಮದ್ ಭಾಗವತಂಗೆ ಕೊರ್ಪಿನ ಹೈಯೆಸ್ಟ್ ಟ್ರುತ್, ಶ್ರೇಷ್ಠమైన ಸತ್ಯ. ಭಾರಿ ಇಂಟ್ರೆಸ್ಟಿಂಗ್ ಎಂಚಿನ ಪಂಡ ಪ್ರಭುಜನ ಮಾತಾಜಿ, ಶ್ರೀಮದ್ ಭಾಗವತಂ ಅರ್ಥಾಪಿ ನೇರೆ ಗೊತ್ತುಂಡೆ ವೈಷ್ಣವನಗಲೇ ಮಾತ್ರ. ಒಂದು ಭಾಗವತಂ ಪನ್ಪಿನಿ understandable by those devotees who are pure in the heart. ಯಾರನ್ನ ಹೃದಯ ಶುದ್ಧ ಉಂಟುತ್ತಲೇ ಅಗಲೇಗ್ ಮಾತ್ರ ಶ್ರೀಮದ್ ಭಾಗವತ ಅರ್ಥ ಆಪಿ. ಒಕ್ಕ ಕುಡ್ಲ ಉಂಡು ಈ ಹೈಯೆಸ್ಟ್ ಟ್ರುತ್ ಉಂಡತ್ತೆ. ನಮ್ಮ ಜೀವನ ಮಸ್ತ್ ಪಾತೆರುವ ಐಟ್ ಏತ್ ಭ್ರಮೆ ಉಂಡು. ನಮ್ಮ ಭ್ರಮೆಟ್ ಜೀವನ ಮಲ್ತುಂದಿಲ್ಲ. ಈರ್ ಕೃಷ್ಣ ಕಾನ್ಶಿಯಸ್ ಬತ್ತಿಜರ್ ಪಂಡ ಐತಾರ್ಥ ಈರ್ ಭ್ರಮೆಟ್ ಜೀವನ ಮಲ್ತುಂದಿಲ್ಲ. ವಾ ಭ್ರಮೆ? ಸುಖ, ಸಂಪತ್ತು, ಬುಡದಿ, ಜೋಕುಲು, ಆಸ್ತಿ ಸುಂದೆ ಒಂದು ಭ್ರಮೆ. ಪ್ರಭುಜನ್ ಮಾತಾಜಿ, ನಂಕ್ ಬೋಡು, ಇಲ್ಲು ಬೋಡು, ಬುಡದಿ ಬೋಡು, ಜೋಕುಲು ಬೋಡು. ಆಂಡ ಆ ಭ್ರಮೆಕ್ ಮಾತ್ರ ಪೋರ್ಯಾನ ಅಗಲೇ ಎನ್ನ ಸರ್ವಸ್ವ ಅನ್ಪಿನ ಭ್ರಮೆಕ್ ಪೋಯಾರ ಇರು ಪೋಯಾರ ಇರು. ಯಾನ್ ಕೋಡೆ ಎನ್ನೊಂದಿತ್ತೆ, ನಮ್ಮ ಊರುಡು ನೀರು ಗೊತ್ತುಂಡು, ನಂಗೆ ಎರಡಲ್ಲ ಇಜ್ಜಿ. ಅಣ್ಣೆ, ಬೆಗ್ಗೆ, ಪಲಯೆ, ಜೋಕುಲು, ಕಣ್ಣನಿ, ಬುಡದಿ ಪೂರಗಡ ಲಡಾಯಿ ಉಪ್ಪು ನಂಗೆ ಅತೆ. ನಮ್ಮ ಲಡಾಯಿ ಮಲ್ತೊಂದು ಉಪ್ಪು ಇಡೀ ಜೀವನ ಪೂರ್ತಿ. ಆಸ್ತಿಗೆ ಲಡಾಯಿ, ಕಾಸುಗೆ ಲಡಾಯಿ, ಸಂಬಂಧಡು ಲಡಾಯಿ, ವೈಟ್ ನಾವು ಲಡಾಯಿ ಪೂಜಾ. ಉಂದೆಕ್ ಮಾತ್ರ ಮುಕ್ತಿ ಕೊರ್ಪಿನಿ ಕೃಷ್ಣ ಕಾನ್ಶಿಯಸ್ ಪ್ರಭುಜನ ಮಾತೆ. ಕೃಷ್ಣ ದೇವರನ ಭಕ್ತಿ, ಕೃಷ್ಣ ದೇವರನ ಒಂಜಿ ಜಪ ಚಾಂಟಿಂಗ್, ಕೃಷ್ಣ ದೇವರನ ಶಾಸ್ತ್ರ ಭಗವದ್ಗೀತೆ ಭಾಗವತ ಓದುನ ಇರೇ ಅರ್ಥ ಆಪುಂಡು. ಇರೇ ಇಂಚಿನ ಆಪುಂಡು ಪಂಡ ಇರ್ನ ಹೃದಯ ಪಿರುಪೆ ಆಪುಂಡು. ಉಂದೇ ಭಾಗವತಂ ಪನ್ಪಿನಿ. It is Bhagavatam is understandable by those who are fully pure in the heart and it is distinguish from religion for welfare of all. ಪೂರಗಲ್ನ ಕಲ್ಯಾಣ ಆವಡಂಡ ನಮ್ಮ ಭಾಗವತಂ ಓದೋಡು. ಬೊಕ್ಕ ಈ ಭಾಗವತಂದ ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ದಾದ ಪಂಡ, it uphold three fold miseries. ಮೂಜಿ ಟೈಪ್ the ಮಿಸರೀಸ್, ನಮ್ಮ ಕಷ್ಟನು ಆದಿದೈವಿಕ, ಆಧ್ಯಾತ್ಮಿಕ, ಆದಿಭೌತಿಕ, ಈ ಮೂಜಿ ಟೈಪ್ the ಒಂಜಿ ಕಷ್ಟ ಉಂಡತ್ತೆ ನಂಗೆ ಬರ್ಪಿನ ಅವೇನ್ ಮುರುಮುರಾನ್ ಮಲ್ಪುಂಡ್ಗೆ. ಬೊಕ್ಕ ಈ ಭಾಗವತಂದ ಕುಡೊಂಜಿ ಪಂಡ, it is compiled by Vyasadeva in maturity. Bhagavatam ಬರ್ದಿನಿ ವ್ಯಾಸದೇವ ಯಾಪ ಅರ ಮೆಚುರಿಟಿ ಏಜ್ ಬರ್ದೇರಿ. ಅಂಚನೆ ಕುಡ ಆ ಭಾಗವತಂ ಈ ಈ ಒಂಜಿ ಶ್ಲೋಕ ಪನ್ಪುಂಡು, ಈ ಭಾಗವತಮ್ ಓದಿನಗಲೆ ಬ್ಯಾಟೆ ಓಲ ಶಾಸ್ತ್ರದ ಅಗತ್ಯನೇ ಇಜ್ಜಿ. ಏರು ಮನಸ್ಸು ಕಾನ್ಸಂಟ್ರೇಟ್ ಮಾತು ಭಾಗವತಂ ಓದುವೆರ, ಏರು ಸಬ್ಮಿಸಿವ್ಲಿ ಸರೆಂಡರ್ ಉನ್ಪಿನ ಒಂಜಿ ಆ ಒಂಜಿ ಮೂಡುಡು ಆ ಒಂಜಿ ಭಾವನೆ ಭಾಗವತಂ ಓದುವೆರ, ಅಗಲಗ್ಗೆ ಅಗಲ್ನ ಹೃದಯಡು ದೇವರ ಬತ್ತು ಕುಲ್ವೇರು. ಒಂದು 1.1.2 the ಉಂಡು ಪಬಜೆ ಮಾತಾಜಿ. ಭಾಗವತಂ ಬಗ್ಗೆ ದಾದ ಪನ್ಪಿನಿ, ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ. ಅವು ನಮ್ಮ ಪುರಾಣ. ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಯದ್ ವೈಷ್ಣವಾನಾಂ ಪ್ರಿಯಂ. ಭಾಗವತಂ ಎರೆಗ್ ಪ್ರಿಯ? ವೈಷ್ಣವನಿಗೆ ಪ್ರಿಯ. ನಿಗಲು ಓದರೆ ಸುರ್ಮಲ್ತಾಡ ಎಲ್ಲೆಡಿ ಇನ್ನೇನೇ ಓದರೆ ಸುರ್ಮಲ್ತಾಡ ನಿಗಲು ಪೂರ ವೈಷ್ಣವನಿಗೆ. ನೀಗ ಹರೇ ಕೃಷ್ಣ ಮಹಾಮಂತ್ರ ಇರೇಗ್ ಗುರುರಾಜ್ ಪ್ರಭು, ಗುರುರಾಜ್ ಪ್ರಭು ಪನ್ಪೇರು ಹರೇ ಕೃಷ್ಣ ಮಹಾಮಂತ್ರ ಪಂಡರ ನಿಗಲ್ ನಿಗಲು ವೈಷ್ಣವನಗಲು ನಿಗಲು ಕೃಷ್ಣ ಭಕ್ತನಗಲು. ಕೃಷ್ಣದೇವರು ಖಂಡಿತ ಕೇನುವೇರು. ಯಾಪ ನಿಗಲು ನಮ್ಮ ಚಾಂಟಿಂಗ್ ಮಲ್ಪೋನ ಅದ ಕೃಷ್ಣದೇವರು ಕೇನುವೇರು. ಇರ್ನ ಎದುರು ಬರ್ಪುಜೇರಿ ದೇಪಡ ನಮ್ಮ ಕಲಿಯುಗೋಡುಲ್ಲ ನಮ್ಮಡ ಏತು ಪಾಪಕರ್ಮ ಮಲ್ದ ನಂಗೆ ಪಟ್ಟನ್ ದೇವರು ಎದುರು ಬರ್ರೆ ಆಪುಂಡ. ಆಂಡ ನಮ್ಮ ದೇವರೆನ್ ತೂವೊಡು ಕೃಷ್ಣನ ನಾಮಸ್ಮರಣೆ ದೇವರೆನ್ ತೂವೊಡು ಸ್ಕ್ರಿಪ್ಚರ್ಡ್ ಭಗವದ್ಗೀತೆ ಓದ್ಲೆ ದೇವರಿಗೆ ಅರ್ಥ ಆಪುಂಡು. ಇರ ಹೃದಯ ದೇವ್ರ ಭಾಗವತಂ ಓದ್ಲೆ ಹೃದಯ ತೋರು ಧರ್ಮ ಅವೇ ಪನ್ಪೇರು ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಯದ್ ವೈಷ್ಣವನಾಂ ಪ್ರಿಯಂ ತಸ್ಮಿನ್ ಪಾರಮಹಂಸಂ ಏಕಂ ಅಮಲಂ ಜ್ಞಾನಂ ಪರಮಗೀಯತೆ. ಆ ಭಾಗವತಮು ಉಪ್ಪು ನೇನು ಗೊತ್ತಿನ ಪರಮಹಂಸರ್ನ ಜ್ಞಾನ. ತಸ್ಮಿನ್ ಪಾರಮಹಂಸಂ ಅಮಲಂ ಜ್ಞಾನಂ ಪರಮಗೀಯ ತತ್ರ ಜ್ಞಾನ ವೈರಾಗ್ಯ ಭಕ್ತಿ ಶೇಕಂ. ಭಾಗವತ ಒಂದು ಬೆನಿಫಿಟ್ ದಾದೆ ಜ್ಞಾನ ವೈರಾಗ್ಯ ಭಕ್ತಿ. ಕೃಷ್ಣನ ಬಗ್ಗೆ ಉಪ್ಪುನ ಪೂರ ಜ್ಞಾನ ಪ್ರಭು ಮಾತಾಜಿ. ಭಗವದ್ಗೀತೆಯಲ್ಲಿ ಉಪ್ಪುನ ಜ್ಞಾನ, ಭಾಗವತములు ಉಪ್ಪುನ ಜ್ಞಾನ ಬೊಕ್ಕ ವೈರಾಗ್ಯ. ಒಂದು ಜ್ಞಾನ ವೈರಾಗ್ಯಕ್ಕೆ ನಂಗೆ ಸಪ್ರೇಟ್ ಎಫರ್ಟ್ಸ್ ಮಲ್ಪುನ ಅಗತ್ಯವೇ ಇಜ್ಜಿ. ಈ ಭಕ್ತಿಗೆ ಬತ್ತಾಡ ಆಟೋಮೆಟಿಕಲಿ ಬರ್ಪುಂಡು. ತತ್ರ ಜ್ಞಾನ ವೈರಾಗ್ಯ ಭಕ್ತಿ ಸಹಿತಂ ನೈಷ್ಕರ್ಮಂ ಆವಿಷ್ಕೃತಂ ತತ್ಶ್ರವಣಾನ್ ಸುಪಟಾನ್ ವಿಚಾರೋ. ಶ್ರವಣ ಸುಪಟಾನ್ ವಿಚಾರ. ಶ್ರವಣ ಮಲ್ಪೊಡು ಬಾಯ್ಡ್ ಭಗತು ಅವ್ರು ಓದೋಡು ಬಕ್ಕ ವಿಚಾರ ಮಲ್ತಿನಾಗೆ ಶ್ರವಣಾನ್ ಸುಪಟಾನ್ ವಿಚಾರ ಪರಮ ಭಕ್ತಿ ವಿಚ್ಚನರ ವಿಚ್ಚನರ ಮುಕ್ತಿ ನಿಗಲೆ ಖಂಡಿತ ತಿಕ್ಕೊಂಡು, ಖಂಡಿತ ತಿಕ್ಕೊಂಡು. ಭಾಗವತಂ ಓದ್ಲೆ, ಪ್ರಯತ್ನ ಮಲ್ಪುಲೆ, ಭಾಗವತಮು ಅವನು ಶುರು ಮಲ್ಪಲೆ, ಒಂಜಿ ಶ್ಲೋಕ ಗೆತೊಲ್ಲೆ ಆಯ್ತ ಅರ್ಥ ತೂಲೆ ಆಯ್ತು ತಾತ್ಪರ್ಯ ಪ್ರಭುಪಾದ ಎಂಚಿನ ಪಂತ್ಯ ತೂಲೆ. ಒಂದು ಭಾಗವತಂ ಭಾರಿ ಮಲ್ಲ ಗ್ರಂಥ. 12 ಕ್ಯಾಂಟ 14 16 ಕಾಂಡ ಪನ್ಪೆರೆ ಕನ್ನಡೋಡು. 14 16 ಕಾಂಡ 12 ಕ್ಯಾಂಟೋದ ಭಾಗವತಮು 18,000 ವರ್ಷಸ್ ಉಂಡು. ಒಂದು ಒಂಜಿ ದಿನ 2 ದಿನ ಭಾಗವತಂ ಆಪಿಜಿ. ಆಂಡ ನಂಗೆ ಏತ್ ಸಮಯ ಉಂಡು ಆತು ನಮ್ಮ ಭಾಗವತಂ ಮಲ್ಪೊಡು. ಇರು ಸ್ಲೋಲಿ ಸ್ಲೋಲಿ ಓದಂ ಓದಂ ಪೋಯಡ ನಿಗಲೆ ಒಂಜಿ 2 ವರ್ಷ ಆಪುಂಡು. ಅವೇ ಅವು ಅವೇಲೆ ಬ್ಯಾಗ ಬ್ಯಾಗ ಓದಂ ಪಡ ಬ್ಯಾಗಲೆ ಫಿನಿಶ್ ಆಪುಂಡು. ಆಂಡ ಇರು ಬ್ಯಾಗ ಓದಿಯಾಡ ರೇಗ ಐತ ಅರ್ಥ ನಂಗೆ ಆಪುಜಿ. ಅರ್ಥ ಅವಡಂಡ ಸ್ಲೋ ಓದೋಡು, ಅವಿನ ತಾತ್ಪರ್ಯ ಓದೋಡು, ದೇವರ ನೆನಪು ಮಲ್ಪೊಡು. ಭಾಗವತಂ ಪಂಡ ಬೊಕದಾರಜ್ಜಿ. Bhagavatam is not different from Krishna. Krishna is Bhagavatam and nothing like Bhagavatam. ಈ ಪಂಡದ ನಾನು ಯಾನ್ ಕತೆಗೆ ಪೋಂದುಲ್ಲೆ ಮೂಚುಕುಂಡನ ಉದ್ಧಾರ. ಈ ಮೂಚುಕುಂಡನ ಉದ್ಧಾರ, ಮೂಚುಕೊಂಡ ಕೃಷ್ಣ ದೇವರನ ಒಂಜಿ ಭಕ್ತೆ. ಈ ಮೂಚುಕೊಂಡನ ಉದ್ಧಾರ ದುಂಬು ಯಾನ ಒಂಜಿ ಬ್ಯಾಕ್ ಗ್ರೌಂಡ್ ಪನ್ಪನಿಗಲೆ. ಕೃಷ್ಣದೇವರು ಕಂಸನ ಕೆರ್ಪೇರು. ಕಂಸನ ಕೆರಿ ಬೊಕ್ಕ ಆಯನ ರಡ್ಡು ಬುಡೆಜಾಡ್ಲು ಅಸ್ಥಿ ಬೊಕ್ಕ ಪ್ರಾಪ್ತಿ ಅಗಲ್ ರಡ್ ಜನ ಪೋದು ಅಗಲ್ ಅಮ್ಮೆರೇರು ಜರಾಸಂಧಿ ಪೋದು ಕಂಪ್ಲೇಂಟ್ ಮಲ್ಪೇರು. ಕೃಷ್ಣ ಭಕ್ತಿ ಅಂಕಲ್ ನಮ್ಮ ಕಣ್ಣನ ಕೆರಿಯರಿ ಎಂಕಲ್ ವಿಧವೆಯಾಯ ಪಂಡು ಗೋಳೋ ಉಂಡು ಅತ್ತರ್ಗೆ ಗೋಳೋ ಉಂಡು ಅತ್ತರನ್ ಪಂಡ್ಪೆರದ ಕನ್ನಡು ಬುಲ್ತೇರು. ಜರಾಸಂದು ಗರ್ವ ಕೃಷ್ಣ ಎಂಕಲ್ ಏನ ರಡ್ಡು ಮಗಲೆಲ್ಲ ವಿಧೇಯ ಮಲ್ತ್ ಪಾಡಿಯತ್ತ ಕಂಸನ ಕೇರ್ದು ಪಂಡದು ಕೃಷ್ಣದೇವರೇ ಗರ್ವ, ಸಾರಿ ಜರಾಸಂಧ ಗರ್ವ. ಜರಾಸಂಧ ಗರ್ವ ಬತ್ತದು ಆಯ್ ಆಯನ ಸೇನನ್ನು ಒಟ್ಟು ಮಲ್ಪೆ. ಆ ಜರಾಸಂಧನ ಸೇನೆ ಪಂಡ ಆ ಇಡೀ ಇರೆಗ್ ತಿಕ್ಕುನ ಮಹಾಭಾರತ ಜರಾಸಂಧನ ಸೇನೆ ಆತ್ಮನ ಸೇನೆ ನೆಜ್ಜಿಗೆ ಆತ್ ಜನ ಸೇನೆ ಒಟ್ಟು ಮಲ್ತದು ಒಡೆಗೆ ಅಟ್ಯಾಕ್ ಮಥುರಾಗ್ ಕೃಷ್ಣಗೆ ಅಟ್ಯಾಕ್ ಮಲ್ಪೋಡು ಪೋಡು ಬಲರಾಮನ್ ಕೃಷ್ಣನ ಪೋರು ಕೆರಳುನ್ ಪಂಡು ತಯಾರು ಮಲ್ತೊಂದು ಬತ್ತೀರು. ಕೃಷ್ಣ ದೇವರೇ ತೋಜಂಬತ್ತು ಓ ಜರಾಸಂಧೆ ತನ್ನ ಆರ್ಮಿನ ಬರಂದುಲ್ಲೆ ಸೇನೆಯನ್ನು ಮತ್ತೊಂದು ಬರಂದುಲ್ಲೆ ನಂಕ ಮಥುರಾಗ್ ಆಕ್ರಮಣ ಮಲ್ಪರೆ ಬರಂದುಲ್ಲೆ ಏನಂದ್ರು. ಕೃಷ್ಣ ದೇವರು ಎನ್ನಿಯರು ಯಾನ್ ಬತ್ತಿಲ್ಲ ಒಂದೇ ಒಂಜಿ ಉದ್ದೇಶಗತ್ತ ಈ ಭೂಮಿಗೆ ಬೈದಿನ ಒಂದೇ ಉದ್ದೇಶ ಪರಿತ್ರಾಣಾಯ ಸಾಧುನಾಂ ವಿನಾಶಾಯ ಚತುಷ್ಕತ ಧರ್ಮ ಸಂಸ್ಥಾಪನಾಯ ಸಂಭವಾಮಿ ಉಗಿ. ಅಪ್ಪಣ ಐತಾರ್ಥ ಯಾನ್ ಬೈದಿಲ್ಲ ಒಂದೇ ಉದ್ದೇಶವು ಈ ಅಸುರಿ ಗುಣತ ಈ ರಾಜರ್ನಗಲೇನು ಅಸುರಿ ಗುಣತ ಈ ಸೈನ್ಯನ ಪೂರ ನಾಶ ಮಲ್ಪರೆ ಒಂದು ಲಾಯ್ಕೆ ಅನ್ಪಂದ್ರೆ ಕೃಷ್ಣದೇವರು ಪ್ಲಾನ್ ಮಲ್ತೇರು. ಕೃಷ್ಣದೇವರು ಬಲರಾಮನ್ ಲೆತ್ತೆರಿಗೆ ಬಲರಾಮ್ ನಮ್ಮ ನಂಕ್ ಪಲ ಲೆತ್ತೇರು ಬಲರಾಮ್ ನಮ್ಮ ಯುದ್ಧ ಮಲ್ಪೆರುಂಡು ಜರಾಸಂಧೆ ತನ್ನ ಆತ್ಮಲ್ಲ ಆರಿ ಆರ್ಮಿನ ಬತ್ತ ಬರುದಿಲ್ಲ ಸೈನ್ಯ ಬರುದಿಲ್ಲ ರೆಡಿ ಆದ. ಕೃಷ್ಣದೇವರು ಬಲರಾಮ್ ಪಂಡೇ ಸೈಗ ಆತ್ಮ ಆಕಾಶುಡು ರಡ್ಡು ರಥ ಬತ್ತಾಣ್ ಪೂರ ಎಕ್ಕಿಪ್ಪುಡು ಈ ವೆಪನ್ ಶಸ್ತ್ರ ಅಸ್ತ್ರ ಪೂರ ರೆಡಿ ಆದ ರಡ್ಡು ರಥ ಬತ್ತ. ಕೃಷ್ಣದೇವರು ಒಂಜಿ ರಥ ಪೋಯರು ಬಲರಾಮ ಒಂಜಿ ರಥ ಪೋಯರು. ಜರಾಸಂಧನ ಆರ್ಮಿ ಮಥುರಾದ ಪೂರ 4 ಕಡೆ ಇಟ್ಲ ಬತ್ತದ ಆಕ್ರಮಣ ಮಲ್ತನಿಗೆ. ನಾನ ನಿಗಲ ಪನೋಡ ಕೃಷ್ಣದೇವರನ ಅರ್ನ ಬತ್ತಳಿಗರ ಬಾಣ ರಪ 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 ಪೋದು ಜರಾಸಂಧನ ಪೂರ ಸೈನ್ಯ ನಾಶ. ಬಲರಾಮ ದೇವರನ ಕೊಚ್ಚಿನ ಬತ್ತಳಿಗರು ಪೂರ ಜರಾಸಂಧನ ಸೈನ್ಯ ನಾಶ. ಜರಾಸಂಧನ ಸೈನ್ಯ ನಾಶ ಆಗಿ ಕೂಡ್ಲೆ ಬಲರಾಮ ದೇವರು ದಾದ ಮಲ್ತೇರು ಜರಾಸಂಧನ ಅರೆಸ್ಟ್ ಮಲ್ತೇರು. ಅರೆಸ್ಟ್ ಮಲ್ತು ಕೈಕ್ ಪೂರ ಆಯಗ್ ಪಾಡ್ದು ಕೃಷ್ಣದೇವರು ಎದುರು ಪತ್ತಾಕ್ತೇರು. ಅದಾಗ ಕೃಷ್ಣದೇವರು ಪಂಡೇರು ಬಲರಾಮಗು ಬುಡ್ಚಿ ಬುಡ್ಲಾರೇನು. ಬಲರಾಮ ದಾದ ಅನ್ಬಿಟ್ರು ಅವು ಇತ್ತ ಆರೆ ಜರಾಸಂಧ ನಿತ್ತ ನಮ್ಮ ಸೋಲ್ತದತ್ತ ಆಯ ಬುಡ್ನ ಕುಡ ಪೋಪೇರಾಯ್ ಕುಡ ಪೋದು ಕುಡೊಂಜ ಆತ ಅಕ್ಷುಹಿಣಿ ಸೇರ್ ಮಾತ್ರ ಬತ್ತೆ ನಂಕದಾಲ ಸಪರೇಟ್ ಪ್ರಯತ್ನ ಮಲ್ಪನ ಅಗತ್ಯ ಇಜ್ಜಿ, ಪ್ರತ್ಯೇಕ ಪ್ರಯತ್ನ ಅಗತ್ಯ ಇಜ್ಜಿ. ಆಯ ಬತ್ತು ಸೈನ್ಯ ಬತ್ತ ನಮ್ಮ ಅದನ್ನ ಫಿನಿಶ್ ಮಲ್ತನ ಸೈನ್ ಪಂಡು ಕೃಷ್ಣದೇವರು ಪಂಡರಿಗೆ ಬಲರಾಮ ಜರಾಸಂಧ ಬುಡ್ಲ. ಜರಾಸಂಧ ಇನ್ಸಲ್ಟ್ ಆದ್ ಅವಮಾನ ಅದು ಪೋಯಿ ಪೋನಗ ಆಯ್ ಪೋದು ಕೂಡ ತಪಸ್ಲ ಮಲ್ಪೇಗೆ ಯಾನ್ ಕೂಡ ಅಟ್ಯಾಕ್ ಮಲ್ಪೋಡು ಯಾನ್ ಕೂಡ ಕೃಷ್ಣದೇವರೇನು ಸ್ವಲ್ಪ ಔಟ್ ಪಂಡು ತಪಸ್ಲ ಮಲ್ಪೇಗೆ. ಅದಕ್ಕೆ ಆಯ ಕೆಲವರು ಪಂಡ್ಪೆರಿಗೆ ಅವು ಜರಸಂಧ ಅವು ನಿನ್ನ ಪೂರ್ವಜನ ಕರ್ಮ ಅನ್ ಪಂಡ್ಪೆರಿಗೆ. ಆಂಡ ಈ ಒಂಜಿ ಈ ಒಂಜಿ ಹೆವಿ ಹಾರ್ಟೆಡ್ ಆ ಒಂಜಿ ಬಾರ ಹೃದಯ ಜರಸಂಧ ಪೋಪೆಗೆ. ಕೃಷ್ಣದೇವರು ಎಂಜಾಯ್ ಮಲ್ತೇರು ಪೂರ ರಿಜಾಯ್ ಸೆಲೆಬ್ರೇಷನ್ ಅತ್ತೆ. ಜರಾಸಂದ್ರ ಸೈನ್ಯನು ಸೋಲ್ಪರ್ ಆರ ಪಿರ ಕಟ್ನಾಗ ಕೃಷ್ಣದೇವರು ಬಲರಾಮನ ಪೂರ ಈ ಯಾದವನ ಒಟ್ಟು ಸೆಲೆಬ್ರೇಷನ್ ಮಲ್ತೇರಿಗೆ ಪೂರ ಸೆಲೆಬ್ರೇಷನ್ ಮಲ್ತೇರು. ಇಂಚ ಜರಾಸಂಧೆ ಯಾದವನಗಲೇನು ಮಥುರಾನು 17 ಟೈಮ್ ಅಟ್ಯಾಕ್ ಮಲ್ತೇಗೆ 17 ಸಲ ಕಾಣ. ಇತ್ತ ನೆಕ್ಸ್ಟ್ 12 ಸಾಲకు ಜರಾಸಂಧೆ ಮಥುರಾಗು ಅಟ್ಯಾಕ್ ಮಲ್ಪ ರೆಡಿ ಆವದು ಬರೋದಿಲ್ಲ, ಆಕ್ರಮಣ ಮಲ್ಪರೆ ಬರೋದಿಲ್ಲ. ತನ್ನ ಏತೋ ಅಕ್ಷೋಹಿಣಿ ಸೇನ ತರ ಮಲ್ತೊಂದಿಲ್ಲ. ಆತ್ ಪೊರ್ತನಗ ಕುಡೊಂಜಿ ದಿಕ್ಕಡು ಕಾಲಯವನ ಪಂಪಿನಾಯಿ ಆಯನ 30 ಮಿಲಿಯನ್ ಪಂಜ 30 ಮಿಲಿಯನ್ ಪಂಡ 3 ಕೋಟಿ ಸೈನ್ಯ ಪತ್ತೊಂದು ಕೃಷ್ಣನ ಮಾತು ಅಟ್ಯಾಕ್ ಮಲ್ಪರೆ ಮಥುರ ಬರೋದಿಲ್ಲ. ಕೃಷ್ಣದೇವರು ಬಾರಿ ವಿಚಿತ್ರ ಏನ ಪಂಡ ಪ್ರಭುಜಿನ ಮಾತಾಜಿ, ಈ ಕಾಲಯವನಗಲ ಕೃಷ್ಣಗ ದಾರ ಸಂಬಂಧ ಇಜ್ಜಿ ಗೊತ್ತಾಜೆ. ಕಾಲಯವನಗು ತಾನ್ ಮಹಾಪರಾಕ್ರಮ ಅಹಂಕಾರ, ತನಾನ್ ಬಿಟ್ಟು ಏರ್ಲೆಜ್ಜಿ ಜಗತ್ತು ಅಹಂಕಾರ. ವರ ನಾರದ ಮುನಿ ತಿಕ್ಕುವೇರು ಕಾಲಯವನ ಯಾನ ಸ್ವಲ್ಪ ನಗಲು ಏರ್ಲೆಜ್ಜಿ ಅದಾಗ ನಾರದ ಮುನಿ ಪಂಡರಿಗೆ ಅಪ್ಪನ ಒಂಜಿ ಜನ ಉಂಡು ಅಂದ ಏರೋ ಮಥುರಾ ಪೋಲೆ ಮಥುರಾಡು ಕೃಷ್ಣ ಉಲ್ಲೆ ಆ ಕೃಷ್ಣ ಮಾತ್ರ ಈಗ ಸರಿ ಸಾಟಿ ಆಡ ಅಡೆ ಪೋಲೆ ಪಂಡರಿಗೆ. ನಾರದ ಮುನಿ ಪತರಿಕೆ ಏನೊಂದು ಕಾಲಯವನ ತನ್ನ ಸೈನ್ಯ ಮಲ್ತದ್ದು ಸೈನ್ಯ ಬರೋದಿಲ್ಲ ಮರ್ತೋದ್ರ ಒಂಜಿ ದಿಕ್ಕಡು 18th ಟೈಮ್ಗೆ ಜರಾಸಂಧನ ಸೈನ್ಯ ಬರೋದುಂಡು ಮಥುರಾಗ. ಕುಡೊಂಜಿ ದಿಕ್ಕಡು ಕಾಲಯವನ 30 ಮಿಲಿಯನ್ 3 ಕೋಟಿ ಸೈನ್ಯ ಬರೋದುಂಡು ಮಥುರಾಗ. ಕೃಷ್ಣದೇವರು ಎನ್ನಿಯರು ಒಂದು ರಡ್ಡು ದಿಕ್ಕಡ್ಲ ಸೈನ್ಯ ಬರೋದುಂಡುತ್ತ ಇತೆ ಸೈನ್ಯ ಬತ್ತಿ ಪಕ್ಕ ಕೃಷ್ಣದೇವರಿಗೆ ನಥಿಂಗ್ ಇಂಪಾಸಿಬಲ್. ಆರು ದೇವರು ಆರು ಮನಸ್ ಮಾತ್ರ ಪೂರ್ವ ನಾಶ ಬರ್ಪುಡು ಆಂಡ ಪೂರ್ವಗಳಿಗೆ ಯುದ್ಧದ ಅವಕಾಶ ತಿಕ್ಕೊಳತ್ತ. ಕೃಷ್ಣದೇವರ ಪಂಡೇರು ಈ ಯಾದವರನಗಲಿಗೆ ಭಂಗ ಆಪುಂಡು ರಡ್ಡು ಸೈನ್ಯ ಬತ್ತ ಪಂಡೇರು ಈ ಒಂಜಿ ಟೈಮ್ಡು ಯಾಪ ಜರಾಸಂಧ 18 ಟೈಮ್ ಬರೋದಿಲ್ಲ, ಯಾಪ ಕಾಲಯವನ ಅಟ್ಯಾಕ್ ಮಲ್ಪ ತನ್ನ 3 ಕೋಟಿ ಸೈನ್ಯ ಬರೋದಿಲ್ಲ. ಆತ ಕೊರ್ತನ ದೇವರು ಕೃಷ್ಣದೇವರು ದ್ವಾರಕನು ಸೃಷ್ಟಿ ಮಲ್ತೆರಿಗೆ ಸಮುದ್ರದ ಮಧ್ಯೆ ದ್ವಾರಕ ಸೃಷ್ಟಿ ಮಲ್ತದ ಪೂರ ಏರ್ ಮಾತ ಮಥುರಡುಳ್ಳಿ ಯಾದವನ ಪೂರ ಶಿಫ್ಟ್ ಮಲ್ತೆರಿಗೆ ದೇವರನ ಒಂಜಿ ಯೋಗಮಯ ಶಕ್ತಿ ತುಲೆ ಪೂರ ಶಿಫ್ಟ್ ಮಲ್ತೆರಡಿ ಆಡೆ ಪೂರ ಶಿಫ್ಟ್ ಮಲ್ತದ್ದು ಯಾದವರನಗಲೇನ ದ್ವಾರಕಾ ಶಿಫ್ಟ್ ಮಲ್ತೇರು. ಆ ದ್ವಾರಕಾ ಅಲ್ಪ ಆಯ್ ಪೋಯ್ಬೇಕಿಗೆ ಅಲ್ಪ ಪೂರ ಅಗಲ ಇಲ್ಲಿ ಅಂಚೊಂಡ ಅಂಚೆನೆ ಇಲ್ಲಿ ಗಾರ್ಡನ್ ರಸ್ತೆ ಬಿಲ್ಡಿಂಗ್ ಪೂರ ಸೇಮ್ ಮಥುರ ಲಕ್ಕರೆ ಆಣ್ಗೆ. ಇತ್ತೆ ದಾದಾಂಡು ಇತ್ತೆ ನಮ್ಮ ದುಮ್ದ ಕತೆಗೆ ಬರ್ಪ ಕಾಲಯವನ ಸೈನ್ಯವರು ಬರೋದು ಬರೋದಿಲ್ಲ. ಕಾಲಯವನ ತೂವೊಂದುಲ್ಲೆ ಕೃಷ್ಣ ಉರಿಯುಲ್ಲೆ ಸೈನ್ಯ ಇಜ್ಜತ್ತ ಅದಾಗ ಕಾಲಯವನ ಪಂಪೆಗೆ ಸೈನ್ಯ ಪೂರ ಉಂತುಲೆ ಆಯ್ ಉರಿಯಪ್ಪುನು ಕೃಷ್ಣ ಉರಿಯಪ್ಪುನು ಯಾನ್ ಉರಿಯ ಯಾವ ಪಂಡು ಬತ್ತೆಗೆ. ಕಾಲಯವನ ಅಟ್ಯಾಕ್ ಮಲ್ಪೊಡ್ದು ಕೃಷ್ಣನ್ ತೂಪೇರು ಕೃಷ್ಣದೇವರನ್ನು ಪೊರ್ಲು ತೂಪೇರು ಭಾಗತ ಪನ್ಪುಂಡು ಕೃಷ್ಣದೇವರು ಭಾರಿ ಪೊರ್ಲು ತೋಜುವರಿಗೆ ಕಾಲಯವನಾಗ. ಕಾಲಯವನ ಬೈದಿಂದ ಆಗ ಅಟ್ಯಾಕ್ ಮಲ್ಪರಿ ಅರೇನು ಸೋಲ್ ಸರಿ ಕಾಲಯವನ ಕೃಷ್ಣದೇವರು ಭಾರಿ ಪೊರ್ಲು ತೋಜುಂದಿಲ್ಲ ಅರ್ನ ಚೆಸ್ಟಡ್ ಆ ಒಂದು ಅಲ್ಪ ಶ್ರೀವಾಸ್ತ ಒಂದು ಮಣಿ ಅರ್ನ ಕಿಕ್ಕರು ಕೌಸ್ತುಭ ವಜ್ರ ಬೊಕ್ಕ ಅರ್ನ ಪೊರ್ಲು ಅರ್ನ ಉದ್ದೊದ್ದದ ಕೈ ದೇವರ್ನ ಅರ್ನ ಒಂಜಿ ಸಿಲ್ಕ್ ಗಾರ್ಮೆಂಟ್ ಆ ಎಲ್ಲೋ ಗಾರ್ಮೆಂಟ್ ಆ ಬಂಗ ಆ ಎಲ್ಲೋ ಗಾರ್ಮೆಂಟ್ ಅರ್ನ ಬೊಕ್ಕ ಆ ಒಂಜಿ ಪೊರ್ಲುದ ಒಂಜಿ ಸ್ಮೈಲ್ ಆ ಕೃಷ್ಣದೇವರನ ಒಂಜಿ ಪೊರ್ಲುನು ಕಾಲೇವನ ತೂವೊಂದುಲ್ಲೆಗೆ. ಕಾಲೇವನ ಪಂಡೆ ಅಪ್ಪಣ ಕೃಷ್ಣ ಉಂದೇ ಅದು ಪೆರೆಯವು ವಾಸುದೇವನ ಲೆಪ್ಪೆರು ಉಂಬೆನ ಅದು ಪೆರೆಯವು ಆಯನ ಉದ್ದ ಕೈ ಆ ಉದ್ದ ಆ ಒಂದು ಆ ಪೊರ್ಲುದ ಒಂಜಿ ಅರ್ನ ಅಪಿಯರೆನ್ಸ್ ಅರ್ನ ಸ್ಮೈಲ್ ಅರ್ನ ಕಿರೀಟ ಆ ಒಂಜಿ ಎಲ್ಲೋ ಕಲರ್ ಡ್ರೆಸ್ ಆ ಮಣಿ ಆ ಕೌಸ್ತುಭ ಶ್ರೀವಾಸ್ತ ಒಂದು ಪೂರ ಒಂದು ಆರೆ ಆದುಪ್ಪು ಪಣ್ಣ ದುಂಬು ದುಂಬು ಬರ್ತರಿಗೆ ದುಂಬು ದುಂಬು ಬರ್ತದ ಕೃಷ್ಣದೇವರು ಕಾಯ್ತಲ ಬರೋದಿಲ್ಲ. ಕಾಯ್ತಲ ಬತ್ತಿ ಕೂಡಲ ಕಾಲೇವನ ಪೋದು ಕೃಷ್ಣದೇವನ ಪತ್ತೆರ ಪೋಪೇರು ಕೃಷ್ಣದೇವರು ದುಂಬು ದುಂಬು ಪೋಪೇರು ಕೃಷ್ಣ ಕಾಲಯವನ ಪಿರಾವುಡು ಕೃಷ್ಣದೇವರು ದುಂಬು ಒಂದು ಆ ಒಂದು ಪೋಂದುಂಡು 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 ಆಚಾರ್ಯನಗಲು ಕಂಪೇರ್ ಮಲ್ತೊಂದುಲ್ಲೇರು. ದುಂಬ ನಮ್ಮ ಒಯ್ ಕಂಪೇರ್ ಮಲ್ಪುನು ಕಾಲಯವನ ಪತ್ತೆರೆ ಪೋಂದುಲ್ಲೆ ಕೃಷ್ಣದೇವರು ತಿಕ್ಕೊಂದಿಜ್ಜೆರ್. ಅವ್ವೇ ಅವ್ವೇ ಯಶೋಧ ಮಾತಾ ಕೃಷ್ಣದೇವರು ಎಲ್ಲೆ ಬಾಲೆಪ್ಪನಗ ಪಿರ ಪೋಪೆರು. ಯಶೋಧ ಮಾತಾ ಕೃಷ್ಣದೇವರ ಕೈಟ್ ಒಂಜಿ ಕೋಲ್ ಪಸೊಂದು ಪಿರ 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 ಪೋದು ಕೃಷ್ಣದೇವರನ್ನು ಪಿರ ಬತ್ತುವೇರು. ಕೃಷ್ಣದೇವರು ದುಂಬಲ್ಪುಂಡು ಎಲ್ಲೆ ಬಾಲೆಪ್ಪನಗ ಯಶೋಧ ಪಿರ ಪಿರ ಪೋಪಿನಿ ಪೋದು ಪೋದು ಯಶೋಧ ಮಾತಾ ಅರೇನು ಪಸಿಯರು. ಯಶೋಧ ಮಾತಾ ಅರೇನು ಪಸದು ಕೃಷ್ಣದೇವರನ್ನು ಬಾಲ ಕೃಷ್ಣ ಬಾಲೇನು ಬಾ ಅವೇನು ಅರೇನು ಬಲ್ಲಡು ಕಟ್ಟುವೇರು. ಅವೇ ದಾಮೋದರ ಅಷ್ಟಕಂ ನಮ್ಮ ದಾಮೋದರ ಮಂತ್ರ ಸೆಲೆಬ್ರೇಷನ್ ಮಲ್ಪುಂಡು ಅವೇ ಎತ್ತೆ ದಾಮ ಉದರ ದಾಮ ಪಂಡ ಬಲ್ಲು ಉದರ ಪಂಡ ಬಂಜಿ ದಾಮೋದರ ಪಾಷ್ಟ ಮುಂದೆ ಆಚಾರ್ಯನಗಲ್ ಕಂಪೇರ್ ಮಲ್ಪುನು ಅಲ್ಪತುಲಿ ಯಶೋಧ ಮಾತಾ ಒಂಜಿ ಭಕ್ತೆ ಯಶೋಧ ಮಾತಾ ಒಂಜಿ ವಾತ್ಸಲ್ಯ ಪ್ರೇಮಡು ಕೃಷ್ಣದೇವನ ಪತ್ತೆರ ಪೋಯೆರ್ ಆಡ ಪತ್ತೆರ ಸಕ್ಸಸ್ ಆಯೆರ್ ಆರೆನ್ ಕಟ್ಟುಪಾಡಿಯೆರ್ ಆಂಡ ಮುಲ್ಪ ಕಾಲಯವನಗ್ ತಿಕೊಂದಿಜ್ಜೆರ್ ಕೃಷ್ಣ ದೇಗ್ ಪಂಡ ಕಾಲಯವನ ಭಕ್ತಿ ಆತ್ ಕಾಲಯವನ ಬೈದಿಂದೇಗ್ ಕೃಷ್ಣ ದೇವರನ್ ಸೋಲ್ಪರಿ ದೇವರೇನು ಸೋಲ್ಪರಿ ಎರಡು ಆಪುಂಡ ಆರು ಇಡೀ ಉಂದೇನು ಸೃಷ್ಟಿ ಮಲ್ತಿನ ಆರು. Is a creator, is a maintainer, is destroyer. ಆರೇನೇರೆಲ್ಲ ಸೋಲ್ಪರ್ ಆಪುಂಡ. He gives us the body, he gives us entire energy, everything belong to him. R ಇಡೀ ಜಗತ್ತದ ಪ್ರೊಪ್ರೈಟರ್. ಆರ್ ಸೃಷ್ಟಿ ಮಲ್ಪುಂಡು, ಆರ್ ನಂಕ್ ಸೂರ್ಯನ್ ಕೊರ್ಪಿನಿ, ಆರ್ ನಂಕ್ ವೆಜಿಟೇಬಲ್ ಕೊರ್ಪಿನಿ, ಆರ್ ನಂಕ್ ನೀರ್ ಕೊರ್ಪಿನಿ, ಆರ್ ನಂಕ್ ಶ್ವಾಸ ಕೊರ್ಪಿನಿ, ಆರ್ ನಂಕ್ ಪೂರ ಕೊರ್ಪಿನಿ, ಆರೆ ನಂಕ್ ಫ್ಯಾಮಿಲಿ ಕೊರ್ಪಿನಿ, ಆರು ಸಂಪತ್ತು ಕೊರ್ಪಿನಿ ಆರು ಅನ್ನ ಉಂದೇನು ಅರ್ಥ ಮಲ್ತೊಂಬಿನಿ ಖಾಲಿ ವೈಷ್ಣವರಗಳು ಮಾತ್ರ. ಏರು ದೇವರನ್ನ ಶಾಸ್ತ್ರ ಓದುವೆರು, ಭಗವದ್ಗೀತಾ ಓದುವೆರು, ಭಾಗವತಂ ಓದುವೆರು, ಕೃಷ್ಣದೇವರನ್ನ ಪೂಜೆ ಮಲ್ಪುವೆರು, ಚಾಂಟಿಂಗ್ ಅಗಲೇ ಮಾತ್ರ ಅರ್ಥ ಆಪಿನು. ಸೊ ಕೃಷ್ಣದೇವರನ್ನ ಪಿರ ಪಿರ ಪೋಯಿಗ ಕಾಲವೇನೆ ಕೃಷ್ಣದೇವರು ದುಮ್ ದುಮ್ ಪೋಯರು. ಆ ಕಾಲವನ ಜೋರ್ ಗರ್ವ ಆರ್ಪುಂಡು ಉಂತು ಮಾರ ಉಂತು ಈ ಯಾದವ ವಂಶೋಡು ಪುಟಿನ ಇಂಚ ಮಲ್ಪರ ಅದು ಉಂತು ಕೃಷ್ಣದೇವರಿಗೆ ದಾಲ ಕ್ಯಾರೇಜ್ ಆರ್ ದುಮ್ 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 ಪೋದು ಉಂಬೆ ಪಿರಾವಡ್ ಬಲ್ತೊಂದಿಲ್ಲ ಕಾಲೇಬನ ಬಲ್ತ್ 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 ಕೃಷ್ಣದೇವರು ಒಂಜಿ ಗುಹೆಗೆ ಪೋಪೆರು. ಗುಹೆ ತಲ ಪೋಯಿ ಬಕ್ಕ ಕೃಷ್ಣದೇವರು ಡಿಸಪೇರ್ ಆಪೆರ್ ಅಲ್ಪ ಮಾಯ ಆಪೆರ್. ಕಾಲೇವನೆ ಬರ್ಪೆ ಈ ಕೃಷ್ಣ ಎನನು ಮಂಗೆ ಮಲ್ತು ಇಡೆ ಮುಟ್ಟಲೆ ತಾತೆ ಉಡೆ ಪೋಯಿ ನಾಡುವೇರು. ಕಾಲೇವನ ನಾಡ್ನಾಗ ಒಂಜಿ ದಿಕ್ಕು ತುಪೆ ಜೇದೇರು ಒಂಜಿ ಜನ ಕುಂಟು ಕೊಟ್ಟು ಬಾರ್ದು ಜೇದರು. ಅದ ಕಾಲೇವನ ಪಂಪೆ ಇದ ಮುಟ್ಟ ಬತ್ತದು ಇತ್ತೆ ಈ ಜಪ್ಪೆರೆ ಟ್ರೈ ಮಲ್ತೊಂದುಲ್ಲ ಪಂಡುಗೆ ಕಾಲೇವನ ಗಟ್ಟಿಡ್ ಪೋತ್ ತೊರ್ತು ಬಿಡಿಯರು ಗಾಯ ತೊರ್ತು ಬಿಟ್ನಾಗ ಆ ಜೇದಿನ ಜನ ಲಕ್ಕುಂಡು. ಜೇದಿನ ಜನ ಲಕ್ಕದ ಕುಂಟು ತೆಪ್ಪುಂಡು ಅರೆ ಒಂದು ಕೃಷ್ಣ ಆಗ್ತು. ಜೇದಿನ ಜನ ಮೂಚಿಕೊಂಡೆ ಕೃಷ್ಣನ ಭಕ್ತೆ ಮೂಚಿಕೊಂಡೆ ಲಕ್ಕಿನಾಯಿ ಮೆಲ್ಲ ತೂಪೆ ಒಂದು ಎಂಚ ಹ್ಯಾನ್ ಲಕ್ಕಿನಿ ಆ ಎಂಚ ಲಕ್ಕಿನಿ ತೂದು ಆ ಮೆಲ್ಲ ತೂವನಾಗ ಉಂಬೆ ಇಲ್ಲೇ ಏರುಂಬೆ ಆಗ ದಾಲ ಗೊತ್ತಿಜ್ಜಿ ಮುಚ್ಚಿಕೊಂಡ ಆರ ದೇಜಿನಾರು ಅರೆ ಗರ್ವೋಡು ಏನ ಡಿಸ್ಟರ್ಬ್ ಆಣಿ ಎನ್ನ ನಿದ್ರೆನ ಹಾಲ್ ಮಲ್ತೇನು ಗರ್ವೋಡ ತೂಪೆ ಗರ್ವೋಡು ತೂಯಿನೇ ಸರಿ ಮುಚ್ಚಿಕೊಂಡೆ ಕಾಲಯವನ ತೂಯೆ ಕಾಲಯವನ ಅಲ್ಪನೆ ಭಸ್ಮ ಅದು ಪೋಯಿ ತುಲೆ ಕೃಷ್ಣನ ಲೀಲೆ ತುಲೆ. ಕೃಷ್ಣನ ಕೆರ್ರೆ ಕಾಲಯವನ ಕೊರ್ರೆಗೆ ಆತನ ಆ ಒರಿಯೆ ಕೂಡ ಸೈನ್ಯ ಆ ಒಂಜಿ ಕ್ಷಣ ಪೂರ ನಿರ್ನಾಮ ಮಲ್ತು ಬಿಡ್ತೀವಿ ನಾಲೆಜ್ಜಿ ಆಯಲೆ ತೊಂಬತ್ತೀನ ಕೃಷ್ಣೆ ಕಾಲಯವನ ಇಡೆಮುಟ್ಟ ಆರು ಕೆರ್ನಿಯೇರು ಮುಚ್ಚಿಕೊಂಡ ಕಾಲಯವನ ಆ ಒಂಜಿ ಆ ಎಪಿಸೋಡ್ ಕತ್ ಫಿನಿಶ್ ಆಯ್ ಬೊಕ್ಕ ತ ಮುಚ್ಚಿಕೊಂಡ ಮುಚ್ಚಿಕೊಂಡ ಏರು ಮುಚ್ಚಿಕೊಂಡ ಇಕ್ಷ್ವಾಕು ವಂಶದವರಿಗೆ ಮಾಂದತನ ಮಗೆ ಆ ಒಂಜಿ ಟೈಮ್ಡು ಮೂಚಿಕೊಂಡೆ ದೇವತೆರನಗಲು ಇಂದ್ರೆ ಬೊಕ್ಕ ದೇವತೆರನಗಲು ರಿಕ್ವೆಸ್ಟ್ ಮಲ್ತೆ ಮುಚ್ಚಿಕೊಂಡ ಮುಚ್ಚಿಕೊಂಡ ಈ ಭೂಲೋಕಡು ಮಹಾಪರಾಕ್ರಮಿ ಈ ಸ್ವರ್ಗಲೋಕ ಬಲ್ಲ ಎಂಕಲೆ ಗಸರ ಯುದ್ಧ ಮಲ್ಪಲ ಎಂಕಲೆ ಯದತು ಮಲ್ಲ ಈ ದಾನವ ಅಸುರನಗಲು ಅಟ್ಯಾಕ್ ಮಾಡ್ತಂದು ಈ ಒಂದು ಬತ್ತೆ ಎಂಕಲೆ ಹೆಲ್ಪ್ ಮಲ್ಪಲ ಬಂದದು ಈ ಇಂದ್ರಾದಿ ದೇವತೆರನಗಲು ರಿಕ್ವೆಸ್ಟ್ ಮುಚ್ಚಿಕೊಂಡೆ ತ ಮೆತ್ತು ಪೋಯಿನಿಗೆ ಉಡೆಗ್ ನಮ್ಮ ದೇವಲೋಕ ದೇವಲೋಕ ಪೋದು ಅಗಲನ್ನು ಬೋಡಾನಾಥ್ ಯುದ್ಧ ಮಲ್ತೇರು. ಯುದ್ಧ ಆಯ್ ಬೊಕ್ಕ ದೇವತೆನಗಲ್ ಪಂಡರಿಗೆ ನಾನ ಯುದ್ಧ ಇಯಾವು ಮುಚ್ಚಿಕೊಂಡ ನಾನ ಕಾರ್ತಿಕೇಯ ಬೋಯ್ದೆ ಕಾರ್ತಿಕೇಯ ಶಿವನ ಮಗೆ ಬೈದೆ ಆರ್ನ ಒಂದೆಟ್ಕೊಂಡು ಈ ನಾನ ಪೋಲಿ ಅಂಚನೆ ಈರಿ ನಿನ್ನ ಜೋಕುಲು ಬುಡದಿ ಬಾಲು ಪೂರ ಪುಡ್ತಿ ಅಂಕಲ್ನ ಸೇವೆಗೆ ಬೈದಾಯಿ ಅಂಕಲ್ ಈತ್ ಮಾತು ಯುದ್ಧ ಮಲ್ತ ಆ ಐಕಸರಾದ್ ಈ ಓವಾನ ಒಂಜಿ ವರ ಕೇಳಲ್ಲ ಪಂಡದು ದೇವಾದಿ ದೇವತೆನಗಲ್ ಮುಚ್ಚಿಕೊಂಡ ಪಂಪೆರಿಗೆ ಮೂಚಿಕೊಂಡೆ ಭಕ್ತೆ ದೇವರನ್ನ ಮೂಚಿಕೊಂಡೆಗೆ ಆವು ನಾನು ಆಂಡತ್ತೆ ಅನ್ನ ಯುದ್ಧ ಮುಲ್ಪ ಆಂಡ್ ನನ್ನ ಭೂಲೋಕ ಪೋಪೆ ಎಂಕಂತ ರೆಸ್ಟ್ ಮಲ್ಪೊಡು ಯಾರ ನಿದ್ರೆ ಮಲ್ಪುವೆ ಆಂಡ ಎಂಕೊಂಜಿ ವರದಾನ ಕೊರ್ಲಿ ಏರಿ ಏನ ನಿದ್ರೇನು ಭಂಗ ಮಲ್ಪೇರ ಅಗಲೆ ನಾನು ತೂಯಿ ಕೂಡ್ಲ ಆಗಲ್ ಭಸ್ಮ ಆದ್ ಪೋಡು ಪಂಡ ವರದಾನ ತಿಕ್కుంಡೆ. ಇಂಚ ಮೂಚಿಕೊಂಡ ದೇವತೆಗಳು ಕೊರ್ನ ವರದಾನಡು ಮಾತ್ರ ಆಯಿ ಕಾಲೇವನ್ ಕೆರ್ನಿ ಆಂಡ ದೇವತೆಗಳು ಪಂತೇರು ವರದಾನ ಕೊರ್ನಗ ಓ ವರದಾನ ಕೊರ್ನ ಕೊರ್ಲ ಕೊರ್ಪೆಂಕಲ್ ಆಂಡ ಲಿಬರೇಷನ್ ಮುಕ್ತಿದ ವರದಾನ ಎಂಕಲ್ಡ ಆಪಿಜಾವು ಶ್ರೀಕೃಷ್ಣ ಮಾತ್ರ ಪಂಡ್ಮಿನ್ ಒಂದೊಂದು ಕಂಡೀಷನ್ ಕೊರ್ದಿತ್ತೇರು ಐಟ ಸರ್ ಅದು ಮುಚ್ಚಿಕೊಂಡೆ ವರದಾನ ಮುಕ್ತಿ ಗೆತೊಂದಿನೇಜ್. ಇತ್ತ ಕತೆಗೆ ಬರ್ಕ ಮೂಚಿಕೊಂಡ ಕಾಲೇವನನ್ನು ಕೆರ್ದಾಂಡು. ಮೂಚುಕೊಂಡ ಒಂತೆ ಪೊರ್ತಾಗಿ ಇಂಚಿಡ್ ತೂಪೆರ್. ತೂವನಗ ದಾದೆ ಮೂಚುಕೊಂಡ ಕೃಷ್ಣದೇವರು ಎಪ್ಪಿರಾಪೆರ್. ಕೃಷ್ಣದೇವರು ಎದುರು ಬತ್ತಿ ಬಕ್ಕ ಮುಚ್ಚಿಕೊಂಡ ತೂಪೆ ಸೇಮ್ ಕಾಲಯವನ ಕಾಲಯವನ ತೂವರ ಎಂಚ ಆಣ ಮುಚ್ಚಿಕೊಂಡ ಭಕ್ತೆ ದೇವರನ ಪೊರ್ಲುದ ಒಂಜಿ ರೂಪ, ಆ ಒಂಜಿ ಕಿರೀಟ, ಆ ಒಂಜಿ ಬ್ಯೂಟಿಫುಲ್ ಫೇಸ್, ಎಲ್ಲೋ ಗಾರ್ಲಮೆಂಟ್, ಆ ಒಂಜಿ ಮಂಜೊಲ್ದ ಗಾರ್ಮೆಂಟ್ ಅರ್ನ, ಆ ಉದ್ದದ ಕೈ, ಆ ಒಂಜಿ ಗಾರ್ಲ್ಯಾಂಡ್, ವೈಜಯಂತಿ ಮಾಲ, ಆ ಒಂಜಿ ಪೊರ್ಲು ಅವೆನ್ ತೂದು ಮುಚ್ಚಿಕೊಂಡಾಗ ಭಾರಿ ಖುಷಿ ಆಪುಂಡು. ಆ ಭಾರಿ ಆಪುಂಡು. ಏರು ಯಾನ್ ಒರಿಯನ್ ಇತ್ತೆ ಒರಿ ಭಸ್ಮ ಆದ್ ಪೋಯೆ ಉಂದು ಬೊಕೊಂಜಿ ಏರು ಬೈದಿನಿ. ಮೂಚುಕೊಂಡಾಗ ದೇವರನ್ನ ಗುರ್ತಜ್ಜಿ, ಪರಿಚಯ ಐಚಿ. ಮೂಚುಕೊಂಡೆ ಕೈ ಮುಗಿದು ಪನ್ಪೆರ್ಗೆ, ಈರ್ ಏರಿಂದ್ ಹೆಂಗ್ ಗೊತ್ತಿಜ್ಜಿ, ದಯಮಲ್ತ್ ಪನ್ಲೆ ಈರ್ ಏರು, ಈರ್ ದಾಯಗ್ ಬತ್ತಾರೆ, ಇರೇನ್ ತೂವನಾಗ ಈತ್ ಪೊರ್ಲು ಉಳ್ಳಾರ್, ಈರ್ನ ಕಾರ್ ಈತ್ ಒಂಜಿ ಸಾಫ್ಟ್ ಮೃದು ತೋಜೊಂದುಂಡು, ಈ ಒಂಜಿ ಗುಡ್ಡ ಕಾಡದ ಎಂಚ ಬತ್ತಾರೆ ಈರ್, ದಯಮಲ್ತ್ ಪನ್ಲೆ. ಬೊಕ ಯಾನ್ ಈರ್ ಏರಿಂದ್ ಹೆಂಗ್ ಗೊತ್ತುಜ್ಜಿ, ಯಾನ್ ಮೂಚುಕೊಂಡೆ, ಯಾನ್ ಮಾಂಡತೆ ರಾಜೆ ಮಾಂಡತನ ಮಗೆ ಯಾನ್, ಯಾನ್ ಬತ್ತು ಮುಲ್ಪ ರೆಸ್ಟ್ ಮಲ್ಪೆರೆ ಬೈದಿನಿ, ಯುದ್ಧ ಆಯ್ ಬೊಕ್ಕ ದೇವ ದೇವಾತಿಗಳಿಗೆ ಪೂರ ಸಹಾಯ ಮಲ್ಪೆರೆ ಪೋದು ಅಗಲ ವರದಾನ ಕೊರಿಯೇರ್, ಯಾನ್ ಯುದ್ಧ ಮಲ್ತದು ಸಾಕಾದ ಬತ್ತು ಮುಲ್ಪ ರೆಸ್ಟ್ ಮಲ್ಪೆರೆ ಬೈದಿನಿ, ಏರುಂದ್ ದಯಮಲ್ತ್ ಪನ್ನೆ ಪನ್ ಪಂಟೇರು. ಅದಾಗ ದೇವರ್ ಪನ್ಪೆರ್ಗೆ, I have taken thousands of birth, ಏನು ಸಾವಿರಾರು ಜನ್ಮಗೆ ತಂದೆ, ಯಾನು ಸಾವಿರಾರು ರೂಪನ್ಗೆ ತಂದೆ, ಆಂಡೆ ಎನ್ನ ಎನ್ನ ಬರ್ತ್ ಎನ್ನ ಆಕ್ಟಿವಿಟೀಸ್ ಒಂದೇನು ಮಾತ್ರ ಒಂದು ಕೌಂಟ್ ಮಲ್ಪರೆಗ್ ಭಾರಿ ಭಂಗ. ಈ ಜಗತ್ತಿಡೊಪ್ಪುನ ಈ ಪ್ರತಿ ಒಂಜಿ ಕಣನ್ಲ ಕೌಂಟ್ ಮಲ್ಪೊಲಿ, ಆಂಡ ಎನ್ನ ಏನ್ ಏತ್ ಜನ್ಮಗೆ ತಂದೆ, ಯಾನ್ ಏತ್ ಅವತಾರಗೆ ತಂದೆ, ಅವೇನ್ ಕೌಂಟ್ ಮಲ್ಪರೆ ಆಪಿಜಿ. ಋಷಿಮುನಿಗಳು ಈ ಎನ್ನ ಭಕ್ತರ್ನಗಲು, ಸಾಧು ಸಂತರ್ನಗಲು, ಋಷಿಮುನಿನಗಲು ಅಗಲ್ ಕಷ್ಟ ಬರೋದು ಉಲ್ಲೇರು ನಾಡ್ ಏತ್ ದೇವರ ಏತ್ ಆತನ ಅವತಾರ ದೇವ್ರ ಎಂಚೆಂಚಿನ ಆಕ್ಟಿವಿಟೀಸ್ ಮಲ್ತಂದು, ಆಂಡ ಅಗಲು ಅಗಲ್ ಪ್ರಯತ್ನ ಮಲ್ತಂದುಲ್ಲೇರು, ಆ ಪ್ರಯತ್ನ ಅಗಲ್ ಯಾಪಲ ಎಂಡ್ ಆಪುಜಾಯಿ. ಆಂಡ ನಿಕ್ಕಿ ಯಾನ್ ಪನ್ಪ ಈ ಈ ಯಾನ್ ಇತ್ತ ಅಪಿಯರೆನ್ಸ್ ಎನ್ನ ಈತ ಅವತಾರ ಆತಿನ ಯಾನ್ ವಾಸುದೇವ ಪನ್ನಿ, ವಸುದೇವ ದೇವಕಿನ ಪುತ್ರ ಯಾನ್. ಬ್ರಹ್ಮ ಎಂಗನ ರಿಕ್ವೆಸ್ಟ್ ಮಲ್ತೇರು, ಬಲ್ಲೆ ದೇವರೇ ಇರ್ ಬಲ್ಲೆ ಇದಕ್ಕೆ ಬತ್ತದು ಈ ಒಂಜಿ ಆ ಭೂಭಾರನು ಭೂಮಿಡ್ ಭಾರ ಆತನು ಸಿಂಪಲ್ ಆಕ್ಟಿವಿಟೀಸ್ ಆವಂದುಂಡು, ಪಾಪಕರ್ಮ ಆವಂದುಂಡು, ರಾಜರ್ನಗಲು ಬಕ್ಕ ಜನಕುಲು ಪರ ಪಾಪಕರ್ಮ ಮಲ್ತೊಂದುಲ್ಲೆರ್, ಈ ಪಾಪಕರ್ಮವನ್ನು ನಿರ್ಮೂಲನೆ ಮಲ್ಪರೆ ಪಂಡದ ಬ್ರಹ್ಮದೇವರಿ ಎಂಕ್ ರಿಕ್ವೆಸ್ಟ್ ಮಲ್ತರಕ್ಕೆ ಯಾನ್ ಬೈದಿನಿ. ನನ್ನ ಪುದರು ವಾಸುದೇವೆ, ವಸುದೇವ ದೇವಿಕರ ಪುತ್ರ ಯಾನು ಪಂಡದು ಯಾನ್ ಅಂಚನೆ ದೇವ್ರ ಪನ್ಪೆರ್ಗೆ ಯಾನ್ ಕಂಸನ್ ಕೆತ್ತೆ, ಬೊಕ್ಕ ಪ್ರಲಂಬನ್ ಕೆತ್ತೆ, ಅಂಚ ಬಾರಿ ಕೆಲವಾರು ಅಸುರನಗಲನೆ ಯಾನ್ ಸಂಹಾರ ಮಲ್ದೆ. ಇತ್ತೆ ನಿನ್ನ ಮುಖಾಂತರ ಇಂಕೊಂಜಿ ಇಂಬನ ಒಂಜಿ ಕೆರ್ರೆಗಿತ್ತನ ಕಾಲಯವನು ಅಹಂಕಾರಿ ತನ್ನೋಡು ಬಿತ್ತಿ ಏರ್ಲಂಜಿನ ಪನುದಿತ್ತೆ ಅಂಚಿನ ಏನ ಪ್ರ ಅಂಚಿನ ಈ ಕಾಲವನ್ನು ನೀ ಕೆರ್ತ ಮುಚ್ಚಿಕೊಂಡ ಅಂತ ಪನ್ಪೆರ್ಗೆ. ಆ ಅದಗ ಕುಡಂಜಿ ಪನ್ಪ ದೇವರು ಮುಚ್ಚಿಕೊಂಡ ಯಾನ್ ಬತ್ತಿಂದ ಆಯ ಗೊತ್ತುಂಡ ಈ ಪ್ರೇಮ ಅಲ್ತಿತ್ತ, ನನ್ನ ದರ್ಶನಕ್ಕೆ ಪ್ರೇಮ ಅಲ್ತಿತ್ತ ತುಲೆ ಒಂಜಿ ಭಕ್ತರ ನೆನಪದಿಲೆ ದೇವರನ ದರ್ಶನಕ್ಕೆ ಪ್ರೇಮ ಅಲ್ತು ತಪಸ್ ಮಲ್ತಿತ್ತಿನ ಮುಚ್ಚಿಕೊಂಡೆ ಒಂಜಿ ಬೊಕೊಂಜಿ ಎಡ್ಡೆ ಕೆಲಸ ಮಲ್ತಿಕೊಂಡೆ ಮುಚ್ಚಿಕೊಂಡೆ ಅವ್ ಇಂದ್ರಾದಿ ದೇವತೆಗಳು ಹೋದ ಆಗಲೇ ಹೆಲ್ಪ್ನ ಮಲ್ತಿತ್ತುಲೆ. ಅಂಚ ದೇವರನ ದರ್ಶನ ಪ್ರಭುಜನ್ ಮಾತಾಜಿ ಭಾರಿ ದುರ್ಲಭ, ಅವು ದುರ್ಲಭ ಎರೆಗ್ಲ ತಿಕ್ಕು ಜಾವು ಅನತೆ ಅಂಚಿನಾದುಪ್ಪನಗ ಈ ಒಂಜಿ ಮೂಚುಕೊಂಡ ದೇವರ ದರ್ಶನ ಆಪುಂಡು. ಆ ಕೇಣಿ ಕೂಡ ಭಾರಿ ಖುಷಿ ಆಪುಂಡು, ಕಣ್ಣು ನೀರ್ ಬರ್ಪುಂಡು, ಅಡ್ಡ ಬುಡುವೆ ಕಾರ ದೇವರ ಎಂಕ್ ಭಾರಿ ಖುಷಿ ಆಪುಂಡು, ಎಂಕಿರ್ ದರ್ಶನ ಕೊರಿ ಅರ್ಥ ಉಂದೇಣ್ ಮಲ್ಲ ಉಂದೇಣ್ ಮಲ್ಲ ಒಂಜಿ ಪುಣ್ಯ ದಾದ ಉಂಡು ಪಂಡ್ಪಂಡು. ಓಕೆ ಅಂಚ ಪಂಡಿ ಬಕ್ಕ ಇತೆ ಅವು ಅದಗ ಮುಚ್ಚಿಕೊಂಡ ಪನ್ಪೆರ್ಗೆ, ಓ ದೇವರೇ ಈ ಕಲಿಯುಗೋಡು ಭಾರಿ ಭಂಗ, People of the world, both men and women, are bewildered by illusion energy. Krishna ಇರ್ನ ಮಾಯಾಶಕ್ತಿ ಪೂರ ಈ ಮನುಷ್ಯರನಾಗಲಿ ಈ ಒಂಜಿ ಭೂಮಿಡು ಇರ್ನ ಮಾಯಾಶಕ್ತಿ ಬಂಧನ ಕೃಷ್ಣ. ಅಗಲಿಗ ರಿಯಲ್ ಬೆನಿಫಿಟ್ ಇಂಚ ನಂಗೆ ಗೊತ್ತಿದೆ, ರಿಯಲ್ ಬೆನಿಫಿಟ್ ನಿನ್ನ ಭಕ್ತಿ, ನಿನ್ನ ಭಕ್ತಿ ಬುಡ್ದು ದೇವರೇ, ನಿನ್ನ ಭಕ್ತಿ ಬುಡ್ದು ಅಗಲ್ ಸಂಸಾರ ಕುಟುಂಬಡು ವ್ಯಸ್ತವಾದುಲ್ಲೇರು, ಸಂಸಾರ ಕುಟುಂಬ ವ್ಯಸ್ತ ಮಾತ್ರ ಆ ಕಷ್ಟಡು ಉಲ್ಲೇರು ಅಗಲು. ಆ ಅಗಲೇನು ಅಗಲೇನು ಆ ಒಂಜಿ ಉಂದೆಟ್ಟು ಬುಡುಗಡೆ ಮಲ್ಪೊಡತ್ತ ದೇವರೇ ಪನ್ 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 ಪನ್ರಿಗೆ ಆತು ಅವೇ ಒಂಜಿ ಉಂದೆಕ್ಕು ಯಾ ನಿಗಲೆ ಒಂಜಿ ಕತೆ ಪನ್ಪೆ. ಒರಿ ಚಂದುಲಾಲ್ ಒಂದು ಇತ್ತೆಗೆ, ಚಂದುಲಾಲ್ ನಮ್ಮ ಒಂಜಿ ಈ ಮಟೀರಿಯಲ್ ವರ್ಲ್ಡ್ ಏಟ್ ಅಟ್ಯಾಚ್ಮೆಂಟ್ ಪನ್ಪೆ ಒಂಜಿ ಎಡ್ಡೆ ಕತೆ ಪ್ರಭುಪಾತ್ ಪಂತಿನ ಸಿಂಪಲ್ ಕತೆ ಪ್ರಭುಜನ್ ಮಾತಾಜಿ. ಚಂದುಲಾಲ್ ದೇವರನ ಭಕ್ತೆ ಮದ್ನಾಥನ್ ನಾರದ ಮುನಿ ಬತ್ತು ಕೃಷ್ಣ ದೇವರ ಕೇಳುವರಿಗೆ, ದೇವರ ಈರ್ನ ಭಕ್ತೆ ಚಂದುಲಾಲ್ ಆ ಎಡ್ಡೆ ಭಕ್ತೆ ಯಾಪ ಬರ್ಪೆ ಈ ವೈಕುಂಠಕ್ಕೆ ಈ ವ್ಯಾಪಾರ ಲೆಪ್ಪು ಅಂತ ಕೇಳುವರಿಗೆ. ಅದಾಗ ದೇವ್ರ ಪನ್ಪೆರ್ಗೆ ಓಕೆ ಆಗ ಪನ್ಲ ಈ ಬಲ್ಲ ಪನ್ಲ ವೈಕುಂಠಕ್ಕೆ ಬಲ್ಲಾಯಿ ಪುರಬುಡ್ಲ. ನಾರದ ಮುನಿ ಪೋದು ಚಂದುಲಾಲ್ ಕೈತಲ್ ಪೋಪೆರಿಗೆ. ಚಂದುಲಾಲ್ ಕೃಷ್ಣದೇವರು ನಿನ್ನ ಲೆತ್ತೊಂದುಲೇರು ವೈಕುಂಠಗ್, ಈ ಭೂಲೋಕದ ಯಾವ ಕೆಲಸ ಬಲ್ಲ. ಚಂದುಲಾಲ್ ಫಸ್ಟ್ ನಮಸ್ಕಾರ ಮಲ್ಪಿ ನಾರದ ಮುನಿ. ಚಂದುಲಾಲ್ ಎಂಕು ಭಾರಿ ಖುಷಿ ಆಂಡು ಕೃಷ್ಣದೇವರು ಲೆತ್ತೊಂದು ಪುನಃ. ಆಂಡ ಯಾನ್ ಇತ್ತೆ ಒಂದು ಮದ್ಮೆ ಆತೀನಿ ಮಾತ್ರ ಒಂತ ಟೈಮ್ ಕೊರ್ಲೆ. ಮದ್ಮೆ ಆಯ್ ಬೊಕ್ಕ ಒಂದು ದೊಡ್ಡ ಜೋಕುಲು ಆಯ್ ಬೊಕ್ಕ ಯಾನ್ ಕೃಷ್ಣದೇವರು ಪಂಡಕ ಬರ್ಪೆ ಆವದೆ ದಯಮಲ್ ತಿತ್ತೆ ಹೆಂಗ್ ಬುಡ್ಲೆ ಬಂಡೆಗೆ. ನಾರದ ಮುನಿ ಪಂಡು ಕೃಷ್ಣದೇವರು ಪಂಡರಿಗೆ ಚಂದುಲಾಲ್ ಇತ್ತೆ ಬರ್ರೆ ರೆಡಿ ಇಜ್ಜೆರು ವೈಕುಂಠ ಲೋಕು. ಅರೆಗ್ ಮದ್ಮೆ ಆತಿನ ಮಾತ್ರಕ್ಕೆ ಬುಡೇದಿ ಪೊರ್ಲುದ ಬುಡೇದಿ ಹಂಗ್ ಬುಡೇದಿ ಅರನ ಅರೆಗ್ ಒಂಜಿ ಸಂಸಾರ ಮಲ್ಪೆರೆ ಖುಷಿ ಇಟ್ಟುಲ್ಲೇರು ಆರ್ ಒಂಜಿ ಆ ಒಂಜಿ ಡ್ರೀಮ್ ಉಂಟು ಅರೆಗ್. ಆಯ್ ಬಕ್ಕ ರಡ್ಡ್ ಜೋಕುಲು ಆಯ್ ಬಕ್ಕ ಬರ್ಪೆ ಪಂಡುಲ್ಲೇರು ದೇವರ. ಆ ದೇವ್ರ ಪಂಡ್ರ ಆವು ಸರಿ. ಚಂದುಲಾಲ್ಗ್ ಮದ್ಮೆ ಆಯ್ ಬಕ್ಕ ರಡ್ಡ್ ಜೋಕುಲು ಆಣ್ಗೆ. ನಾರದ ಮುನಿ ಕೂಡ ಪತ್ ಕೇಂಡರಿಗೆ ಚಂದುಲಾಲ್ ಮದ್ಮೆ ಆಂಡ್ ನನ್ನ ಜೋಕುಲು ಆಂಡ್ ಈತ ಪೋಯಿನಮ್ಮ ದೇವರು ಲೆತ್ತೊಂದುಲ್ಲೇರು ಬಲ್ಲೇನು. ಚಂದುಲಾಲ್ ಪಂಡಿಗೆ ಇತ್ತೆ ಮದ್ಮೆ ಆತಿನ ಅಂದು ಜೋಕುಲಾತನ್ ಇತ್ತೆ ಬತ್ತು ನಾವು ಸರಿ ಆಪುಣ ನಾನು ಎನಂದೂರು ಅಂತ ಕೃಷ್ಣ ದೇವರೇ ದೂರ ಜರಗಲು. ಆ ಕೃಷ್ಣಲ ಹೆಂಚಿನ ಆ ಚಂದುಲಾಲ್ ತಂಡ ತಂಕ್ ಬರೋಡುಂದುಂಡು ದೇವರೇ ಮಿತ್ಪಾಡು ತನಂದೂರನ್ನು ಎನಂದೂರು ಯಾನು ಎಂಕಸರಗತ್ ದೇವರೇನ್ ಪಕ್ಕಾಗಲು ಪಂಡ್ರೆ ಆ ಮದ್ಮೆ ಆದ ರಡ್ಡು ಜೋಕುಲಾಲ್ ಎಲ್ಲೆಲ್ಲ ಜೋಕುಲಾಲ್ ಬಿಡ್ದು ಪೋಯದು ಐಕಸರ ಜೋಕುಲು ಅಂತ ಮಲ್ಲೆ ಅವಳು ಬೊಕ್ಕ ಮಲ್ಲೆ ಯಾನ್ ಬರ್ಪೇರೆ ಒಟ್ಟು. ನಾರದ ಮುನಿ ಪೂರ್ವ ಅಂಚೆನ ಪಂಡರು ಕೃಷ್ಣದೇವರು. ಕೃಷ್ಣದೇವರು ಪಂಡ್ರೆ ಆ ಓಕೆ ಜೋಕುಲು ಮಲ್ಲೆ ಅವಳು. ಜೋಕುಲು ಮಲ್ಲೆ ಆಯ್ಬಕ್ಕ ನಾರದ ಮುನಿ ವಾಪಸ್ ಪೋಯರಿಗೆ ಚಂದುಲಾಲ್ ಕೈತಲ್. ನಾ ಚಂದುಲಾಲ್ ಪಂಡಿಗೆ ಜೋಕುಲು ಮಲ್ಲೆ ಆತ ಆ ನಗಲು ಮದ್ಮೆ ಆತನೇ ಎಟ್ಟೆತ್ತನು ಆಡತ್ತ. ಚಂದುಲಾಲ್ ಆಯಾಗ ಮದ್ಮೆ ಆಡು ಜೋಕುಲು ಆಡು ಜೋಕುಲು ಮಲ್ಲೆ ಆಡು ನಾನು ಜೋಕುಲೆ ಮದ್ಮೆ ಆಡು. ನಾರದ ಮುನಿ ಆ ಒಪ್ಪ ನಿನ್ನ ನಿನ್ನ ಒಂಜಿ ಉಂದುಲ ಆಸೆ ಪೂರ ಆವಡು ಜೋಕುಲು ಜೋಕುಲೆಗ್ ಒಂಜಿ ಮದ್ಮೆ ಆಡು ಕೂಡ ಬತ್ತೀರ ನಾರದ ಮುನಿ. ಚಂದುಲಾಲ ಕುಡ್ಲ ಕಂಟಿನ್ಯೂ ಆವನ್ನೇ ಉಂಟು ಎಂಡಾವಂದಿಜ್ಜಿ. ನಾನ ನನ್ನ ಜೋಕುಲೆಗ್ ಮದ್ಮೆ ಅಗಲೆಗ್ ಒಂಜಿ ಪುಲ್ಲೆ ಆಡ್ಲ ಆಂಡ ಎಟ್ಟೆ ಎತ್ತಿನತ್ತೆ ಒಂಜಿ ಪುಲ್ಲೆ ಆಡ್ಲ ತೂದು ಯಾನ್ ಬೊಕ್ಕ ಬರ್ಪೆ 100% ಅವಿಡ್ ಅವಿಡ್ ಬೊಕ್ಕ ದಾಲ ಎಜ್ಜಿನ. ನಾರದ ಮುನಿ ಪೋದು ಪಂಡರಿಗೆ ಕೃಷ್ಣ ದೇವರೇ ದೇವರೇ ಇರ್ನ ಭಕ್ತೆ ಚಂದುಲಾಲ್ಗ್ ಎಂಚಿನಂಗ್ ಗೊತ್ತಾಬಿ ದುಮ್ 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 ಪೋಂದುಂಡು ಇತ್ತಾಗ ಜೋಕುಲಾತ ನಾನು ಪುಲ್ಲೆ ಆಡ್ಲ ಅವಡಿಗೆ ಅಂದ್. ದೇವ್ರ ಪಂಡ ಆ ಒಪ್ಪ ಪಾಡು ಪುಲ್ಲೆ ಆಡ್ಲ ಬೇಕು ಬರಡು. ನಾರದ ಮುನಿ ಇತ್ತೆ ಪೋಪೇರು. ನಾರದ ಮುನಿ ಪೋಯಿನ ತೂಯಿನ ಚಂದುಲಾಲ್ ಬಲ್ತೆಗೆ ಬಲ್ಪನ ಬಲ್ಪನ ರಭಸಿಡು ಬೂರ್ದು ಸೈತೆ. ನಾರದ ಮುನಿ ವಾಪಸ್ ಬತ್ತೇರು ಕೃಷ್ಣದೇವರು. ಕೃಷ್ಣ ಯಾರು ಚಂದುಲಾಲ್ ದುಮ್ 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 ಪಾಡಿಯರು ಮದ್ಮ್ಯಾಯರು ಜೋಕುಲಾಂಡು ಪುಲ್ಲಾಡ್ಲಾಂಡು ಯಾನ್ ಪೋರೆ ಇಲ್ಲ ತುಂಬೋರೆ ಪೋಯ ಬಲ್ತದ ಆರ್ ಬೂರಿಯರು ಊರು ಸೈತೇರು ಇದು ವಲ್ಪೊಲ್ಲೇರು ಆರು ಅಂತ ಕೇಳ್ಯಾರಿಗೆ. ಅದಕ್ಕೆ ಕೃಷ್ಣದೇವರು ಪಂಡರಿಗೆ ಆ ಚಂದುಲಾಲ್ ಆಯನ ಇಲ್ಲುಂಡತ್ತ ಇಲ್ಲದ ಎದುರು ಒಂಜಿ ಮರ ಉಂಡು ಮರತ ಅಡಿಟ್ಟು ನಾಯಿದ ರೂಪುಡು ಪೋಲಾನ್ ಇತ್ತಲ ಪಂಡ್ಲ ನಾಯಿದ ರೂಪುಡು ನಾಯಕ ಪಂಡ್ಲ ಇತ್ತ ಬರ್ಪೆಡ್ಲ ಬರಡು ಬೇಕುಂಟಲ್ಲ ಒಪ್ಪುಂಡು. ನಾರದ ಮುನಿ ಬರ್ಪೇರು ಇಲ್ಲದ ಎದುರು ಒಂಜಿ ಮರ ಉಂಡು ಮರದ ಚಿರದ ನಾಯಿ ಉಂಡು ಆಡ ಪಾತೇರು ಬೇರು. ಚಂದುಲಾಲ್ ಪೂರ ಅದು ನಾಯದ ರೂಪ ಬತ್ತ ಮಾರಾಯಿ ಆ ನನಾಂಡ್ಲ ಬಲ್ಲ. ಚಂದುಲಾಲ್ ಪಂಪಿನ್ಗೆ ಯಾನು ಸೈತಿನಂದು ಇಲ್ಲದೊಲ ಅನ್ನ ಬಂಗಾರ ಉಂಡು ಕಾಸುಂಡು ಮೊಗಲ ದಾಲ ಜಾಗ್ರತೆ ಇಜ್ಜಿ ಬಾಕಿಲ್ ಓಪನ್ ಮಲ್ತಿದ್ದಿತ್ತು ಕಂಡಿ ಓಪನ್ ಮೊಗಲ ಏತ್ ಪನ್ಪಿನಿ ಮುಂದೆ ಯಾನ್ ಮಾತ ಬುಡ್ದು ಎಂಚ ಬರ್ಪುನು ಎಂಚ ಚಂದುಲಾಲ್ ಕತೆ ಎಂಡೇ ಆಪುಜಿ ದೇವರ ಭಕ್ತರೆ. ಪ್ರಭುಜನ್ ಮಾತಾಜಿ ಚಂದು ಹೆಂಗ್ ನಮ್ಮ ಪೂರಗಲ್ಲ ಚಂದುಲಾಲ್ಗಲಿ ನಮ್ಮ ಕತೆ ಎಂಡಾಪಿನೇ ಒಂದು ಪ್ರಭುಪಾತ್ ಪಂತಿನ ಕತೆ ಒಂಜತ್ರ ಒಂಜಿ ಒಂಜತ್ರ ಒಂಜಿ ಒಂಜತ್ರ ಒಂಜಿ ಬರೊಂದೇ ಪುಂಡಿ ಮಾಂಡ್ ಎಂಡಾಪಿನೇ ಇಜ್ಜಿ. ತೋ ಈ ಕತೆ ಬೊಕ್ಕ ನಮ್ಮ ದುಂಪೋಯಿ ಇತ್ತ ದಾದಾಂಡು ಮೂಚಿಕೊಂಡೇ ದೇವರಡ ಪನೊಂದಿಲ್ಲ. ದೇವರೇ ಎನ್ನ ಮೈಂಡ್ ಇಂಪ್ಯೂರ್ ಅಶುದ್ಧ ಮೈಂಡ್ ಆ ಅಶುದ್ಧ ಮೈಂಡ್ ಅವು ಎನ್ನ ಮಕ್ಕಳ ಬ್ಯಾತೆಗಲ್ಲ ಅಶುದ್ಧ ಮೈಂಡ್ ಭಕ್ತಿ ಬರ್ಪುಜಿ. ಅಂಚನೆ ಈ ಜನಕುಲು ಪೂರ ಅಗಲೆ ಒಂಜಿ ಈತ ಲಾಯಕದ ಒಂಜಿ ಜನ್ಮ ಮಾನವ ಜನ್ಮ ತಿಕ್ಕಿದ್ರಮೇನ ಅವ್ರ ಭಕ್ತಿಗೆ ಒಂದು ಮಲ್ಪೊಡು. ಭಕ್ತಿ ಪಂಡ ಪ್ರಭುಜನ್ ಮಾತಾಜಿ ಪೂರ ಬುಡ್ದು ಸನ್ಯಾಸ ಆಪಿನತ್ ನಮ್ಮ ನಮ್ಮ ಕೆಲಸ ಮಲ್ತೊಂದೇ ಪೋಡು ನಮ್ಮ ಬುಡಿದ ಜೋಕುಲು ಏರ್ತುಪಿನಿ ತೋಡೆ ನಮ ಆಣ ಐತ ಹುಟ್ಟುಡು ದೇವರನ್ನ ಭಕ್ತಿಲ ಮಲ್ಪೊಡು. ನಂಗೆ ಟೈಮ್ ಇಜ್ಜಿ ಪನ್ಪತ್ತ ಅವು ಸುಳ್ಳು ಟೈಮ್ ಉಂಡು ನಮನೆ ಲೇಜಿ ಯಾನ್ಲ ಲೇಜಿ ಪ್ರಭುಜಿ ಮಾತಾಜಿ ಯಾನ್ಲ ಲೇಜಿ ನಿಗಲಕನೆ ಆಣ ನಮ್ಮ ಟೈಮ್ಗೆ ತರುಡು ದೇವರನ್ನ ಭಕ್ತಿಗೆ ಬರೋಡು. ಸೊ ಮುಚ್ಚಿಕೊಂಡ ಪನ್ಪದುಲ್ಲರಿಗೆ ದೇವರೇ ಪೂರಗಲಿಗೆ ಮಾನವ ಜನ್ಮ ತಿಕೊಂಡಲ ಅಗಲೊಂಜಿ ಬ್ಲೈಂಡ್ ವೆಲ್ ಪೂರೊಂದುಲ್ಲ ದೇವರೇ ಯಾನ್ ಏತ್ ಟೈಮ್ ವೇಸ್ಟ್ ಮಾಡ್ತ ದೇವರೇ ಈ ಒಂಜಿ ರಾಜ ಆದಿ ಯಾನು ಎನ್ನಡ ಸೈನ್ಯ ಅರಮನೆ ಜನಕುಲು ಪೂರ ಐತೇರು ಐಟೇ ಯಾನು ಮುರ್ಕುದು ಪೋಯತ್ತ ದೇವರೇ ಎಂಕ್ ನಾನು ಇಯಾವು ಈ ಒಂಜಿ ಈ ಒಂಜಿ ಮಾಯಾ ಈ ಒಂಜಿ ಮಾಯ ಗಿಯಾವು ಯಾನು ಎನ್ನ ಜೋಕುಲು ಬುಡೇದಿ ಈ ಅರಮನೆ ಈ ಈ ರಾಜ್ಯೋಗ ಅಟ್ಯಾಚ್ ಆದಿ ನನ್ನ ಈ ಬಿಡುಗಡೆ ಮಲ್ಪಲೆ ದೇವರೇ ಪಂಡದು ಪ್ರಾರ್ಥನೆ ಮಲ್ಪಲೆ ಮುಚ್ಕೊಂಡೆ ಮುಚ್ಕೊಂಡು ಪನ್ಪೆಗೆ ಎಂಕ್ ಆ ದೇವರು ಪಂಟೇರ ಕೃಷ್ಣ ದೇವರು ಪಂಟೇರು ಆವು ಮುಚ್ಚಿಕೊಂಡ ಈ ಓವು ವರದಾನ ಬೋಟ ಅವು ಕೇಳಲ್ಲ ಮುಚ್ಚಿಕೊಂಡ ಪನ್ಪೇರು ಎಂಕ್ ವರದಾನ ಬೊಡ್ಚಿ ದೇವ್ರೆ ಈ ಒಂಜಿ ಸಂಸಾರಡು ಎಂಕ್ ಬೊಡ್ಚಿ ಒಂದು ಎಂಕ್ ಒಂಜಿ ವರದಾನ ಕೊರ್ಲೆ ಇರ್ನ ಒಂಜಿ ಭಕ್ತರ ಹಾಕಿನ ಒಂಜಿ ವರದಾನ ಕೊರ್ಲೆ ಎಂಕ್ ಈ ಮಿಜರೀಸ್ ಸಾಕಾದ್ ಪೋಂಡು ಪಂಡ್ ಪಂಡರಿಗೆ. ಅದಗ ದೇವರು ಪನ್ಪೆರ್ಗೆ ಓಕೆ ಎನ್ನ ಭಕ್ತರ್ನಗಲ ಕ್ವಾಲಿಟಿ ಪಂಡ ಉಂಡೆ ಅಗಲ ದಾಲ ಅಗಲು ಅಗಲೆ ಓಲ ಇಂಟ್ರೆಸ್ಟ್ ಇಜ್ಜಿ. ರೂಪ ಗೋಸ್ವಾಮಿ ಪಂಡ, ರೂಪ ಗೋಸ್ವಾಮಿ ಪಂಡ ಅನ್ನಾಭಿಲಾಷಿತ ಶೂನ್ಯಂ ಜ್ಞಾನ ಕರ್ಮಾದಿ ಅನಾವೃತ ಆನುಕೂಲೇನ ಕೃಷ್ಣ ಅನುಶೀಲಂ ಭಕ್ತಿ ಉತ್ತಮ. ಅನ್ಯಾಭಿಲಾಷಿತ ಶೂನ್ಯಂ, ಅನ್ಯ ಅಭಿಲಾಷ ಶೂನ್ಯಂ. ಅದಗ ದೇವ್ರ ಪನ್ಪರಿಗೆ ಎನ್ನ ಭಕ್ತರಿಗೆ ವಾ ಅಭಿಲಾಷ ಇಜ್ಜಿ, ವಾ ಒಂದೆರಡು ಇಜ್ಜಿ. ಆ ಆಂಡ ಅವು ಅಭಿಲಾಷ ಉಪ್ಪುನು ಏರಿಗ್? ಯೋಗಿನಗಲಿಗ್, ಅಭಕ್ತರ್ನಗಲ ಮಾತ್ರ ಉಪ್ಪುನಗಲಿ ಕನಸು. ಅವು ಮಲ್ಪೊಡು, ಉಂದು ಮಲ್ಪೊಡು, ಅವು ಮಲ್ಪೊಡು. ಎನ್ನ ಭಕ್ತರ್ನಗಲಿಗೆ ಅಂಚಿನ ಕನಸು ಇಜ್ಜಿ ಪಂಡ್ ಪಂಡರಿಗೆ. ಅಂಚ ಅದು ಪನಗ ಮುಚ್ಚಿಕೊಂಡ ನಿಕ್ಯಾನು ವರದಾನ ಕೊರ್ಪಿನ್ ಪಂಡ ಭಕ್ತಿ. ಭಕ್ತಿ ಮಲ್ಪುಲ, ಎನ್ನ ಸ್ಮರಣೆ ಮಲ್ಪುಲ. ಬೊಕ್ಕ ತುಲೆ ದೇವರನ್ನು ಬಕ್ ಸಾಕ್ಷಾತ್ ತೂಯಿನ ಮೂಚಿಕೊಂಡ ದೇವರು ಪಂಡಿಚರ್ ಬಲ ಏನೊಟ್ಟು ವೈಕುಂಠ ಪೋಯಿ ಪಂಡೇರ ಆಯಾಗಲ ಪಂಡಿನ ಆತೆ ಮುಚ್ಚಿಕೊಂಡ ಪೋದು ಭಕ್ತಿ ಮಲ್ಪುಲ, ಎನ್ನ ಸ್ಮರಣೆ ಮಲ್ಪುಲ. ಬೊಕ್ಕ ನಿಕ್ ಟೈಮ್ ಬತ್ತಿ ಬೊಕ್ಕ ಎನ್ನ ವೈಕುಂಠ ಲೋಕ ಬರ್ಪೇನು. ತುಲೆ ಆತ ಪಕ್ಕ ಅತ್ತ ಆಪುಜಿ. ನಮ್ಕ ಪ್ರಯತ್ನ ಮಲ್ಪೊಡು, ಪರಿಶ್ರಮ ಮಲ್ಪೊಡು. ಇತ್ತೆ ಪ್ರಭುಜಿ ಪಣುದಿತ್ತೇರಿ ಪುರುಷೋತ್ತಮ ಆಸದ ಬಗ್ಗೆ. ತುಲೆ ಆರ್ ಏತೊಂಜಿ ಅರ್ನೆಸ್ಟ್ಲಿ ಏತೊಂಜಿ ಫೀಲಿಂಗ್ ಪಂಡಿರ್ತುಲೆ. ನಮ್ಮ ಪ್ರಯತ್ನ ಮಲ್ತಿನ ಮಾತ್ರ ದೇವರನ ಭಕ್ತಿ ತಿಕ್ಕು. ದೇವರನ ಭಕ್ತಿ ತಿಕ್ಕಿ ಪ್ರಭುಜಿ ಮಾತ್ರ ನಮ್ಮ ದೃಷ್ಟಿಕೋನ ಚೇಂಜ್ ಆಪುಂಡು. ಪ್ರಭುಜಿ ಮಾತ್ರ ಉಲಾಯದ ಶುದ್ಧ ಆಪುಡು. ಇಡೀ ಜಗತ್ತನ್ನು ತೂಪಿನ ದೃಷ್ಟಿ ಚೇಂಜ್ ಆಪುಂಡು. ಈ ಒಂದು ಜಗತ್ತು ಶಾಶ್ವತ ಆತ್ಮ ಗೊತ್ತಾಪು. ದುಃಖಾಲಯಂ ಅಶಾಶ್ವತ. ಕೃಷ್ಣದೇವರು ಪಂತೇರು ಭಗವದ್ಗೀತೆ, ಭಗವದ್ಗೀತೆ ದುಃಖಾಲಯಂ ಅಶಾಶ್ವತ. ಮುಂದೆ ದುಃಖಾಲಯ, ಈ ಸಂಸಾರ ದುಃಖಾಲಯ ಭಗವಂತ ಅಶಾಶ್ವತ. ಅದೇ ಐಶ್ವರಾಜ ನಮ್ಮ ಭಕ್ತಿ ಮಲ್ಪ ಏತ್ ಇಂಪಾರ್ಟೆಂಟ್ ಅಂಚ ಪಂಡಿ ಬಕ್ಕ ಮೂಚಿಕೊಂಡಾಗ ಮೂಚು ಕಂಪ್ಲೀಟ್ ರಿಯಲೈಸ್ ಆಪುಂಡು. ದೇವರನ್ನ ಸಾಕ್ಷಾತ್ ದರ್ಶನ ಅವಳು ದೇವರಿಗೆ ಸುತ್ತು ಬತ್ತೇರಿಗೆ, ಸುತ್ತು ಬತ್ತೇರು ದೇವರಿಗೆ ನಮಸ್ಕಾರ ಮಲ್ತದು ಪೋಯರಿಗೆ. ಪೋನಗ ಮುಚ್ಚಿಕೊಂಡು ಪಿದೆ ಪೋನ ತೂಪೆರಿಗೆ ಏತೋ ಟಾಮಿಡಿ ಜೆತ್ತಿ ದೆತ್ತಿತ್ತೇರತ್ತ. ಪಿದೆ ಪೋನಗ ಪೂರ ಮನುಷ್ಯನ ಗಾತ್ರ ಉಂಡತೆ, ಸೈಜ್ ಕಡಿಮೆ ಆತನಿಗೆ, ಪ್ರಾಣಿದ ಸೈಜ್ ಕಡಿಮೆ. ನೆನಪ್ ನೆನಪ್ ಮಲ್ಪ ಏನಿಲ್ಲ, ಏತು ಯುಗೋಟ ಆಯಿ ತಪಸ್ ಮಲ್ತದ್ದು ನಿದ್ರೆ ಮಲ್ತಂತಲ್ಲಿ. ಫಸ್ಟ್ ದೇವಲೋಕ ಪೊದ್ದು ಇಂದ್ರಾಜಿ ದೇವರ ಹೆಲ್ಪ್ ಮಲ್ಪರ್ ಪೈ ಇತ್ತ ತಪಸ್ಸು ನಿದ್ರೆ ಮಲ್ಪೆರ್ತದೆ. ಇಂಚ ಮಲ್ತದು ಕತೆ ದುಂಪು ಒಂದುಂಡು. ಮೂಚಿಕೊಂಡನ ಉದ್ಧಾರ ಆಯ್ ಬೊಕ್ಕ ಕೃಷ್ಣದೇವರು ಬತ್ತೆರ್ಗೆ ಬತ್ತದು ಆ ಕಾಲಯವನ ಸೈನ್ಯ ಪೂರ ನಾಶ ಮಲ್ತೇರು. ಆಡೆ ಕಾಲಯವನ ಸೈನ್ಯ ಪೂರ ನಾಶ ಮಲ್ತಿ ಬೊಕ್ಕ ನಾನು ಕುಡೊಂಜಿ ಪಾರ್ಟಿ ಬಾಕಿ ಉಂಡಿತ್ತೆ, ಜರಾಸಂಧ ಬೊಕ್ಕ ಆರ್ಮಿ. ಜರಾಸಂಧ ಬೊಕ್ಕ ಆರ್ಮಿ ಪೂರ ಬರೊಂದುತ್ತೇರು ಮತ್ತೊರ ಬತ್ತೇರು ಯುದ್ಧ ಉಂಟು ಕುಡೊಂಜಿ ಸಾರಿ. ಒಂದು 18th time, 17 times ಜರಾಸಂಧನ್ ಸ್ವಲ್ಪ ವಾಪಸ್ ಕಡ್ಬಿದ್ದ ಸೈನ್ಯನ ಪೂರ ಫಿನಿಶ್ ಮಲ್ತಾಂಡು. 18 ಟೈಮ್ ಜರಾಸಂಧ ಬತ್ತಿನದಾಗ ಕೃಷ್ಣದೇವರು ಎದುರು ಬೊಕ್ಕ ಬಲರಾಮನಲ್ಲಿ ಎದುರು ಉಂಡಿರ್ತಾರೆ. ఆయన ಪೂರ ಆರ್ಮಿ ಮಥುರಾ ಅಟ್ಯಾಕ್ ಆಂಡ ನಿಗಲೇ ಪ್ರಭುಜನ ಮಾತ್ರ ಗೊತ್ತುಂಡು ಮಥುರಾಡ ಏರ್ಲೆಜ್ಜಿ ಪೂರ ಕೃಷ್ಣದೇವರು ದ್ವಾರಕ ಶಿಫ್ಟ್ ಮಲ್ತ ಆತನು. ಜರಾಸಂಧೆ ಬತ್ತೆಗೆ ಕೃಷ್ಣದೇವರು ಬಲರಾಮ ಎದುರುಲ್ಲೇರು. ಕೃಷ್ಣದೇವ ಎಲ್ಲರೂ ಬರ ಜರಾಸಂಧೆ ಎಲ್ಲ ಬೊಕ್ಕ ಆಯನ ಆರ್ಮಿಲ್ಲ ಅಗಲ ಗಿಡ್ಡೊಂ ಬತ್ತೇರು. ಗಿಡ್ಡೊಂ ಬತ್ತು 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 ಕೃಷ್ಣ ಬೊಕ್ಕ ಬಲರಾಮ ದೇವರಿಗೆ ಪರ್ಯಾವರ್ಷನ ಪನ್ಪಿನ ಒಂಜಿ ಮೌಂಟೇನ್ ಬತ್ತು ಮಿತ್ತು ಪೋಯರಿಗೆ. ಜರಾಸಂಧನ ಬೊಕ್ಕ ಆಯನ ಸೈನ್ಯ ಬತ್ತು ತೋಜುಂಡು ಆ ಪರ್ಯಾವರ್ಷನ ಆ ಪರ್ವತದ ಸೈಡ್ ಗುಹೆ ಉಂಡು. ಆ ಮೊಗುಲು ಗುಹೆ ತೊಲೆ ಪೋರಿ ಕೃಷ್ಣ ಬಲರಾಮ ಪಂಡದು ಅಗಲು ಪೂರ ಜರಾಸಂಧ ಬೊಕ್ಕ ಆಯನ ಆರ್ಮಿ ಉಂಡತೆ ಆಯನ ಸೈನ್ಯ ಪೂರ ತೂ ಕೊಡ್ಪೇರಿಗೆ ಆ ಪರ್ವತ. ನಾನ ಬಲರಾಮ ಕೃಷ್ಣ ಬಲರಾಮ ಮಿತ್ತು ಪೋಯಿನ ಪರ್ವತ ಅಗಲು ಲಾಗಿ ತಿರ್ತು ಪೋತಿನ ಮೊಗಲಿಗೆ ಗೊತ್ತೇ ಇಜ್ಜಿ. ಜರಾಸಂಧೆ ಬಾರಿ ಖುಷಿಟ್ಟು ಆಂಡ್ ಈ ಪರ್ವತಕ್ಕೆ ತೂ ಕೊರಿಯ ಕೃಷ್ಣ ಬಲರಾಮನ ಸೈತ್ ಪೋಯರ್ ಪಂಡ್ ಬಾರಿ ಖುಷಿಟ್ಟು ತನ್ನ ಸೈನ್ಯವನ್ನು ಪತ್ತೊಂದು ಪೋಯರಿಗೆ. ತುಲೆ 18th time Jarasandha ಸೈನ್ಯ ಪತ್ತೊಂದು ಪೋಯರು ವಾಪಸ್. ಆಂಡ ಕೃಷ್ಣ ಬಲರಾಮ ಅಲ್ಪಟ್ಟು ಸೀದೆ ಬತ್ತ ದ್ವಾರಕ ಪೋಯರು. ಪ್ರಭುಜನ್ ಮಾತಾಜಿ ಒಂದು ಈ ಮೂಚಿಕೊಂಡ ಲಿಬರೇಷನ್ ಕಥೆ ನೆಟ್ ನಂಕ್ ಒಂಜಿ ರಡ್ಡ್ ಲೆಸನ್ ತುಲೆ. ಕಾಲಯವನ ಸಾರಿ ಈ ಮೂ ಕಾಲಯವನ ಸೇರ್ತೀನಿ ಮೂಚಿಕೊಂಡ ಆಣ ಮೂಚಿಕೊಂಡ ತುಲೆ ಮೂಚಿಕೊಂಡ ದೇವಾದಿ ದೇವತನಗಲ್ನ ಆಣ ಆ ದೇವಾದಿ ದೇವತನಗಲ್ನ ಒಂಜಿ ವರದಾನ ಮಲ್ತು ಬತ್ತ ನಿದ್ರೆ ಬತ್ತೇರು. ಆಂಡ ಆ ಮೂಚಿಕೊಂಡ ಒಂಜಿ ವರದಾನ ಕೇಂದ್ರಲಿ ಎಂಕ್ ಭಕ್ತಿ ಕೊರ್ಲೇನ್ ಲಿಬರೇಷನ್ ಕೊರ್ರೆ ಆಪುಜಿ ಬಂಡಿರದು. ಲಿಬರೇಷನ್ ಮುಕ್ತಿ ಕೊರ್ಪಿನ್ ಖಾಲಿ ಕೃಷ್ಣದೇವರು ಮಾತ್ರ. ವಾ ಋಷಿಮುನಿಗಳ ಲಿಬರೇಷನ್ ಆಪುಜಿ, ವಾ ದೇವಾದಿ ದೇವತೆಗಳು ಲಿಬರೇಷನ್ ಆಪುಜಿ. ನಂಕ್ ಮುಕ್ತಿ ಕೊಡೋಣ, ನಂಕ್ ಮುಕ್ತಿ ಕೊಡೋಣ ಅವು ಕೃಷ್ಣದೇವರು ಮಾತ್ರ. ಬೊಕೊಂಜಿ ದೇವರ ಪಂಪಿನ ಮಾತಾಜಿ ಧರ್ಮವನ್ನು ಪಂತಿನ ಕೃಷ್ಣ ಧರ್ಮಂತು ಸಾಕ್ಷಾತ್ ಭಗವತ್ ಪ್ರಣೀತಂ. ಧರ್ಮವನ್ನು ಪಂತಿನ ಕೃಷ್ಣದೇವರು ಮಾತ್ರ. ಬ್ರಹ್ಮ ಅತ್ತು, ಶಿವ ಶಿವದೇವರತ್ತು, ಬೊಕ್ಕ ಪಾರ್ವತಿ ಅತ್ತು, ದೇವಿ ಅತ್ತು, ವಾ ಋಷಿಮುನಿ ಅತ್ತು, ಇಂದ್ರ ಅತ್ತು, ವರುಣ ಅತ್ತು. ಧರ್ಮನ್ ಪಂತಿನ ಖಾಲಿ ಕೃಷ್ಣದೇವರು ಮಾತ್ರ. ಧರ್ಮಂತು ಸಾಕ್ಷಾತ್ ಭಗವತ್ ಪ್ರಣೀತಂ ಭಗವತ್ ಪತ್. ಆ ಧರ್ಮಕ್ಕೋಸ್ಕರ ದೇವರು ಬರ್ತೀನಿ ಗಡಿ ಗಡಿ ಧರ್ಮ ಸಂಸ್ಥಾಪನ ಸಂಭವಾಮಿ ಉಗಿ ಯಾಪ ಯಾಪ ಈ ಭೂಲೋಕದ ಅಧರ್ಮ ಬರ್ಪುಣ ಆಣಿ ಆಣಿ ಕೃಷ್ಣದೇವರು ಬರ್ಪೇರು. ವಾವಾ ರೂಪೋಡು ಬರ್ಪೇರು ಅವು ಅರೆಗೆ ಗೊತ್ತು, ನಂಗೆ ಗೊತ್ತಿಜ್ಜಿ. ಆ ಏತೋ ಅವತಾರ ಗೇತರು ನಮ್ಮ ಎನ್ನುನು ಕಾಲು ದಶಾವತಾರ, ಏತೋ ಅವತಾರ ಭಾಗತ ಮೂರ್ಲಿ ಏತೋ ಅವತಾರ, ಅಸಂಖ್ಯ ಅವತಾರ ಬೈದೇರಿ ದೇವರು ಬರ್ಪಿನ ವೈಕ್ ಧರ್ಮ ಸಂಸ್ಥಾಪನಾಯ ಸಂಭವಾಮಿ ಯುಗೆ ಯುಗೆ. ನಮ ಟೇಕ್ ಅವೇ ಪಂಡ ಒಂಜಿ ನಮ ಯಾಪಲ ಒಂಜಿ ನೆನಪುಲೆ ಬಗು ನೆನಪುದುಲೆ ಪ್ರಭುಜನ ಮಾತಾಜಿ. ನಮ್ಮ ಪ್ರತಿಯೊಂಜಿಡ್ಲ ಕೃಷ್ಣನ ಕೈಂತು ಒಡ್ಗೆ, see Krishna's hand in everything. ಪ್ರತಿಯೊಂಜಿ ಘಟನೆ ಇಡ್ಲ, ಪ್ರತಿಯೊಂಜಿ ನಮ್ಮ ಈವೆಂಟ್ ಇಡ್ಲ, ಪ್ರತಿಯೊಂಜಿ ನಮ್ಮ ಜೀವನ ಬದುಕು ಕೃಷ್ಣನ ಕೈತು ಒಡ್ಗೆ. ಒಂದು ಸೃಷ್ಟಿ ಮಲ್ದಿನ ಕೃಷ್ಣ ನಿಗಲ್ ಪೂರ ಭಕ್ತಾರು ಬೈದಾರಿಡೆ ಕೇಂದ್ರ ಕತೆ ಪೂರ ಬುಡ್ದುತ್ತಲೆ ಅವು ಕೃಷ್ಣನ ಒಂಜಿ ಇಚ್ಛೆ. ಅವು ಬೊಕೊಂಜಿಗೆ accept favourable to Krishna, reject unfavourable. ನಂಗೆ ಒವ್ ಒವ್ ಫೇವರೇಬಲ್ ಉಂಡಾ ಅವೇನು ಅಸೆಪ್ಟ್ ಮಾಡ್ಕೊಡು ತುಲೆ. ಅವೇ ಉಂದೆ ಕಾರಣ ಕೊರಿಯತ್ತುಲೆ. ನಿಗಲ್ ಬತ್ತಿನ ಕೃಷ್ಣ ಭಕ್ತಿ ಬೈದಿನ ಫೇವರೇಬಲ್. ನಿಗಲ್ ನಿಗಲ್ ಕೆಲಸ ಬಂದು ಇಲ್ಲಾಡ್ ಕುಳ್ಳುದು ಅಲ್ಲಿ ವಾಟ್ಸಪ್ ತುತ್ತುವಲಿ ಮೊಬೈಲ್ ಅಂತೂ ನೀ ಕೊಡೇಡು ಮೊಬೈಲ್ ಬಿಡ್ದು ಜನಗಳು ಪೋಪಿನ ಇಜ್ಜಿ. ಅಂಡ್ ಅವೇನು ಬುಡ್ದು ನಿಗಲ್ ಬೈದಿಂದ ಆಗ ಅವು ಅಸೆಪ್ಟಿಂಗ್ ಫೇವರೇಬಲ್, ರಿಜೆಕ್ಟಿಂಗ್ ಅನ್ಫೇವರೇಬಲ್. ಅವು ಕೃಷ್ಣನ ಇಚ್ಛೆ. The Krishna ದೇವರು ಅಲ್ಪನಾ ನಿಗಲ್ ನಮ್ಮ ಮಲ್ದಿನ ಒಂಜಿ ಪುಣ್ಯ ಕಾರಣೋತ್ಸವ ಆತ ನಂಗೆ ಈ ಅವಕಾಶ ಕೊಡ್ತೀನಿ ಈ ಕೃಷ್ಣ ಕಥೆ ಕೇಂದ್ರ ಬೈದಿನಿ. So see hand of Krishna in everything, number one. Second, accept favourable and reject unfavourable. ಥರ್ಡ್ಗೆ you must have a faith. Devotee should have a faith. ನಂಗೆ ವಿಶ್ವಾಸ ಬೋಡು that Krishna gives protection. Krishna ದೇವರು ಎಂಕಲೆ ರಕ್ಷಣೆ ಸದಾ ಮಲ್ಪೇರು ಪಂಟನೊಂಜಿ ನಮ್ಮ ಫೇತ್ ಉಂಡತೆ ಅವು. ಅಂಡ್ ಈ ಕತೆಗೆ ಎಂಡ್ ಮಲ್ಪೊಡು ದುಂಬು ಒಂಜಿ ಶ್ಲೋಕ ಪನ್ಪೆ. 3:31:12, ಥರ್ಡ್ ಕ್ಯಾಂಟೋಡು 31 12 ಚಪ್ಟ ಜಂತೂರು ಪನ್ಪಿನಿ. ತಸ್ಯೋಪಸನ್ನಮಭಿತಂ ಜಗತ್ ಇಚ್ಛಯಾತ್ತ ನಾನಾ ತನುರ್ಭುವಿ ಚಲಾಚರಣಾರವಿಂದಂ ಸೋಹಂ ವೃಜಾಮಿ ಶರಣಂ ಅಯ ಅಕೂಟೋ ಭಯಂ ವೇ ಏನೇ ದಿಶಿ ಗತಿರ್ ಅದರ್ಶಿ ಅಸತೋ ನ ರೂಪಂ. ಒಂದು ಜಂತು ಭಾಗತಂದ ಮೂಜ್ಞ ಸ್ಕಂದ 31 ಪಂಡ 31 ಅಧ್ಯಾಯದ 12ನೇ ಶ್ಲೋಕ. ಈ 31 ಅಧ್ಯಾಯಡು ಜಂತು ಪ್ರೇಯರ್ಸ್ ಬರ್ಪುಂಡು. ಪ್ರಭುಜನ ಮಾತು ದಯಮಲ್ತ್ ಓದ್ಲೆ, ಬಾರಿ ಲಾಯ್ಕೊಂಡು. ಒಂಜಿ ಜಂತು ನಮ್ಮ ಹ್ಯೂಮನ್ ಸೋಲ್, ಹ್ಯೂಮನ್ ಸೋಲ್ ಉಂಡತೆ. ಜಂತು ಬಂಜದ ರೂಪನ ಬಾಲ್ಯದ ರೂಪಡ್ ಉಪ್ಪನಗ ದೇವರೇ ಕೈ ಮುಗಿದ್ ಪನ್ಪಿ. ಅವು ಪನ್ಪಿನ ಎಂಚಿನ ಗೊತ್ತಿಲ್ಲ. ಓ ದೇವರೇ, ಯಾ ನಿನ್ನ ಆಶ್ರಯಗೆ ತೊಂಬೆ they ಪಂಡ ಈ ನಿನ್ನ ಆಶ್ರಯಗೆ ತೊಂಬೆ. ಈ ಬೇತೆ ಬೇತ ರೂಪುಡು ಬೇತೆ ಬೇತ ಅವತರುಡು ಈ ಒಂಜಿ ಭೂಮಿ ಬೈದ ಪೂರಗಲೆ ಮೋಕ್ಷ ಕೊರ್ತಾ, ಮುಕ್ತಿ ಕೊರ್ತಾ. ಅಂಚನೆ ಈ ಒಂಜಿ ಭೂಮಿಡು ಆ ನಿನ್ನ ಕಾರಡು ಈ ಆ ಚರಣ ಸ್ಪರ್ಶ ಮಲ್ದ ದೇವರೇ, ಯಾನು ನಿನ್ನ ದೇಗ್ ಶೆಲ್ಟರ್ ತಂದುಲ್ಲ ಪಂಡ I am taking your shelter because you give me relief from all the fear. ವಾ ವಾ ಒಂಜಿ ಎಂಕ್ ಪೋಡಿಗೆ ಅವನು ದೇವರೇ, ಐಟು ಮುಕ್ತಿ ಕೊರ್ಪಿನಿ ಈ ಮಾತ್ರ ಭಗವಂತ, ಈ ಮಾತ್ರ ನಿನ್ನಡ ಸರಾದ ಎಂಕ್ ಈ ಒಂಜಿ ಮುಕ್ತಿ ತಿಕ್ಕುನು. ಈ ಒಂಜಿ ಸಂಸಾರದ ಉಪ್ಪುನ ಭಯ ಶೋಕ ಮುಕ್ತಿ ತಿಕ್ಕುನು ದೇವರೇ. ಈ ಒಂಜಿ ಯಾನು ಉಪ್ಪುನ ಈ ಈ ಬದುಕು ಕಂಡೀಷನ್ ಲೈಫ್. ಯಾನು ನೂದಾ ಕೆಲವು ಕರ್ಮ ಮಲ್ದೆ ಪಾಪ ಕರ್ಮ ಮಲ್ಪೆ ಐಟ್ ಮಾತ್ರ ಮುಕ್ತಿ ಕೊರ್ಪಿನಿ ಈ ಪಂಡು. ಈ ಜಂತು ಪ್ರೇಯರ್ ದಯಮುಲ್ತು ನಿಗಲ್ ಓದ್ಲೆ ಪ್ರಭುಜನ್ ಮಾತ, ಬಾರಿ ಲಾಯ್ಕೊಂಡು. ಆ ಜಂತು ಪ್ರೇಯರ್ ಪನ್ಪಿನಿ ಎಂಕ್ ಬೊರ್ಚಿ ಪಂಡ ನಮ್ಮ ತುಲೆ ನಮ್ಮ ಭಕ್ತರನಗಲು ಉಂಡತ ನಮ್ಮ ಅಪ್ಪನ ಬಂಜಿಡುಪ್ಪನಗ ಭಕ್ತರನಗಲು ಉಂಡತೆ. ಅಪ್ಪನ ಬಂಜಿಡುಪ್ಪನ ಶುದ್ಧ ದುಪ್ಪೇರಿಗೆ ದೇವರೇ ಪ್ರೇಯರ್ ಮಲ್ಪೇರಿಗೆ ದೇವರೇ ಎಂಕ್ ಬೊಡ್ಚಿ ಈ ಏನ ಎಂಕ್ ಈ ತೀರ್ಪಿದೆ ಈ ಭೂಮಿ ಬೊಡ್ಚಿ ಪನ್ಪೇರಿಗೆ. ಪೂರ ಅರ್ಥ ಆಪುಂಡು, ನಾಲೆಜ್ ಪೂರ ಅರ್ಥ ಆಪುಂಡು. ಓ ಯಾನ್ ವಾವಾ ಜನ್ಮಡು ಬತ್ತೆ, ವಾವಾ ಪಾಪ ಕರ್ಮ ಮಲ್ತೆ, ಏತೇತ್ ಮಲ್ತೆ ಪಂಡು ದೇವರಿಗೆ ಅನ್ನೆಸ್ಟ್ಲಿ ಅದು ಪ್ರೇಯರ್ ಮಲ್ಪರಿಗೆ. ಒಂದು ಜಂತು ಪ್ರೇಯರ್ ಗೊತ್ತಾಪುಂಡು. ಆಂಡ ನಮ್ಮ ವರ ಮನುಷ್ಯ ರೂಪ ಬತ್ತಿ ಬಕ್ಕ ನಮ್ಮ ನಮ್ಮ ಮನುಷ್ಯ ರೂಪ ಬೈದಿದಾಗ ನಮ್ಮ ಇಚ್ಛೆ, ನಮ್ಮ ಡಿಸೈರ್ ಗತ್ತ, ನಮ್ಮ ಇಚ್ಛೆ ಸರ ಬೈದಿ ನಮ್ಮ ರಿಯಾಕ್ಷನ್ ಉಂಡು. ಪೂರ್ವ ಜನ್ಮದ ನಮ್ಮ ಇಚ್ಛೆ ಉಂಡು, ಐಕಸರ ನಮ್ಮ ಮನುಷ್ಯ ರೂಪ. ಆಂಡ ಈ ಮನುಷ್ಯ ರೂಪ ಪ್ರಭುಜನ ಮಾತಾಜಿ ಈ ಹಿಂದೆ ನಮ್ಮ ಈ ಜೀವನೋಡು ಎಂಡ್ ಆವಡು, ನಮ್ಮ ಪೂರ ಕೃಷ್ಣನ ಕೈ ತಲುಪೋಡು. ಕೃಷ್ಣನ ಜಪ ನಾಮಸ್ಮರಣೆ ಮಲ್ಪಲೆ. ಕೃಷ್ಣನ ಒಂಜಿ ದೇವರಿಗೆ ಹೆಚ್ಚಿನ ಆಡ್ಲಿಜ ಒಂಜಿ ಕಾಂಡೆ ಒಂಜಿ ಕಾಂಡೆ ಲಕ್ಕದು ಒಂಜಿ ಸ್ನಾನ ಮಲ್ತದು ಒಂಜಿ ನಮ್ಮ ಮೀದು ಒಂಜಿ ದೇವರಿಗೆ ಒಂಜಿ ಆರತಿ ಮಲ್ಪಲೆ. ಏತೋ ಈ ನಮ್ಮ ಈ ಈ ಕೃಷ್ಣನ ಒಂಜಿ ನಟ್ಟು ನಮ್ಮ ವೆಬ್ಸೈಟ್ ನಮ್ಮ ತುಳುಚಾವಡಿ ಬಲ್ಲೆ. ನಮ್ಮ ಬೇತೆ ಬೇತೆ ರೂಪ ನಮ್ಗೆ ಗೈಡೆನ್ಸ್ ತಿಕ್ಕುಂಡು. ಗುರುರಾಜ್ ಪ್ರಭುಜಿ ಕೊರ್ಪು ಪನ್ಪೇರು ಬಕ್ಕ, ಅಶ್ವಿನ್ ಪ್ರಭು ಬಕ್ಕ ಮಸ್ತ್ ಭಕ್ತರನಾಗ ನಿಗಲೊಟ್ಟುಲ್ಲೆ ರಗಲ್ ಪನ್ಪೇರು ಎಂಚಿನ ಮಲ್ಪೊಡು. ಆರತಿ ಮಲ್ಪಲೆ, ನಾಮಸ್ಮರಣೆ ಮಲ್ಪಲೆ. ಕೃಷ್ಣ ನಾಮಜಿ ನಾಮಸ್ಮರಣೆ, ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಪಣ್ಯ ನಾಮಸ್ಮರಣೆ ಮಲ್ಪಲೆ. ಖಂಡಿತವಾದ ನಂಕ್ ನಮ್ಮ ಹೃದಯ ಶುದ್ಧ ಆಪುಡು, ನಂಕ್ ಭಕ್ತಿ ಬರ್ಪುಡು, ನಂಕ್ ಸದಾ ಕೃಷ್ಣನ ರಕ್ಷಣೆ ತಿಕ್ಕೊಂಡು ಪಣೊಂದು ನನ್ನ ಈ ಕತೆಗೆ ವಿರಾಮ ಕೊರ್ಪೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ರಾಮ್ ಹರೇ ರಾಮ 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 ಹರೇ. His grace Gaura Gururaj Das, Gaura Gururaj Das, thank you for giving opportunity. Ashwini, thank you for giving opportunity. Thank you Ravi. Hare Krishna.